ತುಳುವನಾಡದ ತುಳು ಭೂಮಿದ ಬಗೆ ಬಗೆ ತಿನಸು ಮಲ್ದೆ ರುಚಿ ರುಚಿ ತಿನಸು ಮಲ್ದೆ ಬಾನು ನಾಡಿಲ್ದ ಕೋಣೆಗ್ ಬಲ್ಲೆ ನಿಕುಲು ತುಳು ಕಲ್ಪುಲೆ ಅಟಿಲು ಮಲ್ಪುಲೆ ತುಳು ಕಲ್ಪುಲೆ ಅಟಿಲು ಮಲ್ಪುಲೆ ತುಳು ಕಲ್ಪುಲೆ ತುಳು ಭಾಷೆನ ಒರಿ ಪಾಲೆ ತುಳು ಸಂಸ್ಕೃತಿ ಒರಿ ಪಾಲೆ ತುಳುವ ಬಂಧುಲೆ ಬಲೆ ನಿಕುಲು ಅಟಿಲ್ದ ಕೋಣೆಗ್ ಭಾನು ನಾಟಿಲ್ದ ಕೋಣೆಗ್ ಬಲ್ಲೆ ನಿಕುಲು ತುಳು ಕಲ್ಪುಲೆ ಅಟಿಲ ಮಲ್ಪುಲೆ ತುಳು ಕಲ್ಪುಲೆ ತುಳು ಭಾಷೆನ ಒರಿ ಪಾಲೆ ತುಳುವ ಬಂಧುಲೆ ತುಳು ಅಪ್ಪೆನ ಭಾಷೆ ತುಳು ತುಳು ಅಪ್ಪೆನ ಭಾಷೆ ತುಳು ತುಳು ಭಾಷೆನ ಪಾತೆಲ್ಲೆ ತುಳು ಭಾಷೆನ ಒರಿ ಪಾಲೆ ತುಳು ಸಂಸ್ಕೃತಿ ತುಳು ಭಾಷೆ ತುಳು ನಾಡದ ತುಳು ಭಾಷೆ ತುಳು ಭಾಷೆನ ಒರಿ ಪಾಲೆ ಬಲೆ ನಿಕುಲು ತುಳುವ ಬಂಧುಲೆ ಆನು ನಾಡಿಲ್ದ ಕೋಣಿಗ್ ಬಾನು ನಾಡಿಲ್ದ ಕೋಣಿಗ್ ಅಟಿಲೆ ಮಲ್ಪುಲೆ ತುಳು ಕಲ್ಪುಲೆ ತುಳು ಪಾತಿರ್ಲೆ ತುಳು ಪಾತಿರ್ಲೆ ತುಳು ಭಾಷೆನ ಒರಿ ಪಾಲೆ. ಸೊಲ್ಮೆ ಸಂದಾವೆ ತುಳುನಾಡ ಬಂಧುಲೆಗ್ ಎನ್ನ ಮೋಕೆದ ಬಾಂಧವರೆಗ್ ಜರ್ಮನಿ ಇಡ್ತು ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಇಡ್ತು. ಇನಿ ಒಂಜಿ ಬಾರಿ ಒಂಜಿ ಖುಷಿತ ದಿನ ಎಂಕ್ ಯಾನ್ನ 100ನೇ ವಿಡಿಯೋ ಒಂದು 100ನೇ ವಿಡಿಯೋ ಒಂದು ಅಂಚ ಬಾರಿ ಖುಷಿ ಎಂಕ್ ಪಂಡ ನಿಕುಲು ಮಾತೆರ್ಲ ಎಂಕ್ ಏತ್ ಪ್ರೋತ್ಸಾಹ ಕೊರಿಯರ್ ಈತ್ ಈತ್ ಒಂಜಿ ಕಡಮೆ ಸಮಯೋಡು ಒಂಜಿ ತುಳುನಾಡದ ತುಳುವೇದಿನ ಒಂಜಿ ಸನ್ಮಾನ ಮಲ್ತಿನ ಲೆಕ್ಕನೆ ಎಂಕ್ ಅಂಚ ಯಾನು ನಿಕಲೆಗ್ ಏಪಲ ಆಭಾರಿ ಎನ್ನ ಒಂಜಿ ಏಪಲ ಪಂಪೆ ಯಾನು ಎನ್ನ ಎಡ್ಡೆ ಉದ್ದೇಶನ ನಿಕಲು ಪ್ರೋತ್ಸಾಹ ಮಲ್ತರ್ ನನ್ನಲ ಮಲ್ಪುಲೆ ನಮ್ಮ ಜೋಕುಲು ನಮ್ಮ ತುಳುನಾಡದ ಚೋಕುಲು ತುಳು ಪಾತೆರುಡು ತುಳು ಭಾಷೆ ದೊಂಬು ಪೋಡು ಅವು ಅಳಿಯರ ಬಲ್ಲಿ ಇಲ್ಲಡು ಆಯಿನಾತ್ ಆಯಿನಾತ್ ತುಳು ಭಾಷೆನು ಗಲಸಲೆ ಗಲಸುನು ಪಂಡ ಉಪಯೋಗ ಮಲ್ಪುನು ಪಂಡ ಪಾತೆರ್ಲೆ ಪಂಡದು ಜೋಕುಲೆ ಜವಣೆರೆ ನಿಕಲ್ನ ಭಾನುಮತಿ ಶೆಟ್ಟಿ ಯಾನ್ ಎನನ ಊರುಡು ಮಾತೆರ್ಲ ಭಾನು ಪಂದೇ ಪಣ್ಪೇರು ಅಂಚ ಇನಿ ಹಿಡ್ದು ಬೊಕ್ಕ ಯಾನು ಪನ್ಪೆ ನಿಕುಲು ಮಾತೆರ್ಲ ಎನನ ಭಾನು ಪನ್ಲೆ ಎಂಕ ಖುಷಿಲ ಆಪುಂಡು ಎನ್ನ ಅಮ್ಮ ದೀತಿನ ಪುದರ್ ಅವೇನು ಮಾತೆರ್ಲ ಮೋಕೆಡು ಪೊರ್ಲುಡು ಪನ್ಪೇರು. ಯಾ ಭಾನುಮತಿ ಪಂಡ ಒಂಚೂರು ಉದ್ದ ಆಪುಂಡು ಐಕಾತ್ರ ಭಾನು ಪಂಡದ್ದು. ಭಾನುಮತಿ ಪಂಡ ದುಂಬುದ ಪುರಾಣ ಕಾಲೋಡು ಮನ ದುರ್ಯೋಧನನ ಬುಡಿಯದಿಗೆ ಪಂಡ ಆಂಡ ಆಲ್ ಮಲ್ಲ ಪತಿವ್ರತೆ ಅಂಚೆನ ಪಂಡ ಎಡ್ಡ ಪುದರ್ ಉಂಡು ಅಂಚೆನೆ ಎಂಕಲ ಒಂಜಿ ಎಡ್ಡ ಪುದರ್ ಕೊರ್ತೆರ್. ಬೊಕ ಭಾನುಮತಿ ಪಂಡ ಭಾನು ಪಂಡ ಸೂರ್ಯೆ ಐಡ್ದೊಕ ಮತಿ ಪಂಡ ಮುಲ್ಪ ಒಂಚೂರು ಮತಿ ಉಂಡು ಪಂಡದ ಅರ್ಥ. ಜೋಕುಲೆ ಎಂಕ್ ಅವೇ 100ನೇ ವಿಡಿಯೋ ಮಲ್ಪರೆ ಬಾರಿ ಒಂಜಿ ಉಲ್ಲಾಸಡ್ ಬೈದೆ ಯಾನ್ ಅವೆ ಪಂಡ ಪಿದಾಯ್ ಮಾತ ಹೆಚ್ಚ ಪೋರೆ ಇಜ್ಜಿ ಇತ್ತ ಮೂಲ ಲಾಕ್ಡೌನ್ ಪಂಡ ಕಟ್ಟುಪಾಡ್ದೀನಿ ಪನ್ಪೇರು ತುಳುಟು ಕಟ್ಟುಪಾಡ್ದೀನಿ ಮಾತಿರ್ಲ ಅಂಚ ಯಾನ್ ಇಲ್ಲಾಡ್ದು ಪಿದಾಯ್ ಪೋದು ವಿಡಿಯೋ ಮಲ್ಪರೆ ಒಂದು ಮಲ್ ಎನ್ನಿಜಿ ಪಂಡ ದಾಯ ಪಂಡ ಯಾನ್ ಏಪಲ ಒಂಜಿ ಪನ್ಪಿನಾಲ್ ಬೇತೆ ಕಲೆಗ್ಲ ಅವೆನ್ ಮಲ್ತದು ತೋಜಾವೊಡು ಪಂಡದು ಯಾನ್ ಏಪಲ ಒಂದಿಟ್ಟು ಫೇಸ್ಬುಕ್ಕುಡು ಒಂದು ಮಾಸ್ಕ್ ಪಾಡ್ದು ಎನ್ನ ಫೋಟೋ ಪಾಡುವೆ ದಾಯ ಪಂಡ ಅವು ಒಂಜಿ ಜನ ಜಾಗೃತಿ ನಿಕುಲು ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರ ಕಾಪಾಡ್ಲೆ ನಮ್ಮ ಆಯ್ನಾತ್ ಬೇಗ ಈ ಒಂಜಿ ಬಂಗಡ್ದು ಈ ಕಷ್ಟೊಡ್ದು ಬೇಗ ಪಿದಾಯಿ ಬರ್ಕ ದುಂಬುದಂಚನೆ ನಮ್ಮ ಒಂಜಿ ಸಾಧಾರಣ ಜೀವನನು ಜೀವನ ಒಂಜಿ ನಡಪಾಗ ಪಂಡದು ಅವ್ವೆ ನಿಕಲೆಡ ಮಾತೆರಡಲ್ಲ ನನೊರಕೇನುವೆ ಯಾನ್ ದಾಲ ಉಂದತ್ತು ಯಾನ್ ಎಂಚಿ ನನ ಪಂಡೆಡ ಒಂಜಿ ಎಡ್ಡೆಗ್ ಪನ್ಪುನಿ ಬೊಕ ಎಂಕ್ ದಾಲ ಉಂದೇಟು ದಾಲ ಒಂಜಿ ಮಲ್ಲ ಉಂದಾವೊಡು ಪಂಡುಜಿ ಆಂಡ ನಮ್ಮ ತುಳುನಾಡುಗು ಉಂದೆಡ್ದಾತ್ರ ಎಂಚಿನಲ ಆಂಡ ಉಂಡಾತ ಅವು ಎಂಕ್ ಮಸ್ತ್ ಖುಷಿ. ಎಂಕೊಂಚ ಒಂಜಿ ತೃಪ್ತಿ. ಯಾನ್ ಇತ್ತೆ 36 ಪನ್ಪೆತ್ತೈದಲ್ಲ 36 ಒಂದು 37ನೇ ವರ್ಷ ಶುರುವಾತನು ಯಾನ್ ಮುಲ್ಪ ಉಲ್ಲೆ. ಆಂಡಲ ನಮ್ಮ ದೇಶದ ಬಗ್ಗೆ, ನಮ್ಮ ರಾಜ್ಯದ ಬಗ್ಗೆ, ಇಜ್ಜಿಡ ನಮ್ಮ ತುಳುನಾಡದ ಬಗ್ಗೆ, ನಮ್ಮ ಓಲು ಪುಟ್ಟು ದಿನಕುಲು ನಮ್ಮ ತುಳುನಾಡು ಪುಟ್ಟು ದಿನಕುಲು ಪಂಡ ತುಳು ಯಾನ್ ಪನ್ಪೆ, ಯಾನ್ ಬಾರಿ ಬಾರಿ ಪೆರ್ಮೆಡ್ ಪನ್ಪೆ ಯಾನ್ ತುಳುವೆದಿ ಪಂದ್ ಅಂದ್. ಅವೇ ಆ ಒಂಜಿ ತುಳು ಭಾಷೆಗೆ ಒಂಜಿ ಮಾನ್ಯತೆ ತಿಕ್ಕಂಡ ನಮ್ಮ ಒಂಜಿ ಎಂಚಿನ ಪನ್ಪೆರ್ ಏಪದ ಒಂಜಿ ಕನಸು ನನಸಾಪುಂಡು. ನಮ್ಮ ಹಿರಿಯರ್ನ ಕೈಯಾರೆ ಕಿಂಜಣ್ಣರೈ ಬೊಕ್ಕ ಪುಣಿಚಿತ್ತಾಯರು ಅಕಲ್ನ ಪೂರ ಒಂಜಿ ಕನಸು ನನಸು ಮಲ್ಪಲೆ ನಿಕುಲು ಮಾತಿರ್ಲ ಎಡ್ಡೆ ಎಡ್ಡೆ ಮಲ್ಲ ಮಲ್ಲ ಗಣ್ಯ ಗಣ್ಯ ಜನಕುಲು ಪೂರ ಕೂಡ್ದು ಅವೇ ಮಾತೆರೆಗ್ಲ ಒಂಜಿ ಕೇನೊನ್ವೆ ವಿನಂತಿಯನ್ನು. ಏನಿ ಯಾನ್ ಒಂಜಿ ನಿಕ್ಲೆಗ್ ಗೊತ್ತುಂಡು ಯಾನ್ ಏಪಲ ಕೆಲವು ಸರ್ತಿ ಒಂಜಿ ಒಂಜಿ ಕತೆ ಪದ ಪನ ಬರ್ಪೆ ಇನಿ ಯಾನ್ ಕತೆನೇ ಪನ್ಪೆ ಜೋಕ್ಲೆಗ್. ಐಟ್ ಒಂಚೂರು ಅಟಿಲ್ದಲ ಒಂದು ಉಂಡು ಪಂಡ ರಸ ರಸಮಯ ಉಂಡು ಆ ಕತೆ. ಅಂಚ ಯಾನ್ ನಿಕಲೆಗ್ ಒಂದು ನಿಕಲೆಗ್ ಗೊತ್ತುಂಡ ಒಂದು ಚಂದಮಾಮ, ಯಾನ್ ಆನಿಲ ಒಂಜಿ ಚಂದಮಾಮದ ಕತೆ ಪಂಡಿತ್ತೆ ಯಾನ್. ತುಲೆ ದುಂಬುದ ಕಾಲೋಡು ಚಂದಮಾಮ ಅವು ಒಂದಿಟ್ಟು ಮದ್ರಾಸ್ಡ್ ಅವು ಒಂದು ಪ್ರಿಂಟ್ ಆವೊಂದು ಇತ್ತುಂಡು. ಪೂರ ಭಾಷೆ ಇಡ್ಲ ಪೂರ ದೇಶದ ಪೂರ ಭಾಷೆ ಇಡ್ಲ ಆ ಚಂದಮಾಮ ಒಂದು ಆವೊಂದು ಇತ್ತುಂಡು. ಐಟ್ ಎಡ್ಡೆ ಎಡ್ಡೆ ಕತೆಕುಲು, ಐಟ್ ಒಂಜಿ ಬೇತಾಳದ ಕತೆ ಇತ್ತುಂಡು. ಅವು ಪ್ರತಿ ವಾರಲ ಬರ ಪ್ರತಿ ತಿಂಗಳುಗರ ಒಂದು ತಿಂಗಳುಗರ ಬರೋದು ಇತ್ತುಂಡು ಚಂದಮಾಮ. ಎಂಕ್ ಬಾರಿ ಖುಷಿ ದುಂಬು ಎಂಕ್ ಇದ್ದದ ಚಂದಮಾಮ ಎಂಚಿನಲ್ಲ ಕತೆ ಓದುನು ಪಂಡ ಮಸ್ತ್ ಖುಷಿ. ಬೊಕ ಜೋಕುಲು ಕತೆ ಓದರೆ ಕಲ್ಪುಲು ಅಂತು. ನಮ್ಮ ತುಳುನಾಡದ್ದು ಏತೇತು ಜನ ಪೋದು ಪೂರ ಮಲ್ಲ ಮಲ್ಲ ಜನಕುಲು ಆತೇರು. ಅಂಚ ತುಳುನಾಡದ ಒಂಜಿ ಪೊರ್ಲುನು ಪಂಡ ಪೊರ್ಲು ಪಂಡ ಆ ಸರಳತೆ ನಮ್ಮ ಆ ಒಂಜಿ ಭೂಮಿಡ್ ಇತ್ತಿನ ಒಂಜಿ ಆ ಒಂಜಿ ಪಂಡ ಎಂಪಿನ ಆ ಮಣ್ಣದ ಒಂಜಿ ಪರಿಮಳನು ಪೂರ ಆ ಪರಿಮಳನು ಪೂರ ದೇಶ ವಿದೇಶಡು ಪೂರ ಪಸರಿಸಾರೆ ನಿಕುಲು. ಎಲ್ಲ ಜೋಕುಲೆ ಜವಣೆರೆ ನಿಕುಲು ಮಲ್ಲಕುಲು ನಿಕಲ ಜೋಕುಲೆಗ್ ಓದರೆ ಕಲ್ಪಾಲೆ ಓದರೆ ಪಂಡ ಒಂಜಿ ಈತೆ ಒಂದಿಟ್ಟು ಇಡೀ ದಿನ ಆ ಟೆಲಿಫೋನ್ ಪತ್ತೊಂದು ಇಂಚ ಇನ್ನತ್ತು ಇತ್ತೆ ಕೆಲವರು ಮಸ್ತ್ ಜನ ಎಂಚಿನ ಒಂಜಿ ಕೆಲವು ಸರ್ತಿ ಒಂದಿಟ್ಟು ಪೂರ ಚರ್ಚೆ ಪೂರ ಆಪುಂಡು. ಕೆಲವರು ದಾರಿಗ ಎತ್ತು ದಕ್ಕಿಯರು ಗೂಗಲ್ ಹಿಡ್ದು ಕಡಪುಡಿಯರು ಪಂಡ ನಮಗು ಏತ್ ಒಂಜಿ ಅವಲಂಬಿಲು ಆತ ಅವಲಂಬಿಲು ಆತ ನಮ್ಮ ನಮ್ಮ ಸ್ವಂತ ಆಲೋಚನೆ ಮಲ್ಪರನೇ ನಂಗೆ ಗೊತ್ತುಜ್ಜಿತ್ತು. ನಮ್ಮ ಆಲೋಚನೆ ಮಲ್ಪರೆ ಕಲ್ಪೋಡು ನಮ್ಮ ಎಲ್ಲರ್ದಂಚಿ ಜೋಕುಲೆಗ್ ಅಕಲೆಗ್ ಒಂಜಿ ಆಲೋಚನೆ ಮಲ್ಪುನ ಶಕ್ತಿನ ಕೊರ್ಲೆ ಪಂಡ ಇತ್ತೆ ಪುಸ್ತಕ ಓದುಂಡ ಅಕಲೆಗ್ ಐಟ್ ತಿಳುವಳಿಕೆ ಉಪ್ಪುಂಡು. ತುಂಬ ತೂಲೆ ನಮ್ಮ ಒಂದೇಟು ಪೂರ ಈ ಈ ಕಸ್ತೂರಿ ಒಂಜಿ ಪಂಡ ಒಂಜಿ ಪುಸ್ತಕ ಬರೋಂದಿತ್ತುಂಡು. ಆ ಕಸ್ತೂರಿ ಪುಸ್ತಕ ಎಡ್ಡೆಡ್ಡೆ ವಿಷಯಗಳು ಪೂರ ಎಡ್ಡೆಡ್ಡೆ ಪಂಡ ತಿಳುವಳಿಕೆದ ವಿಷಯಗಳು ಪೂರ ಸಾಮಾನ್ಯ ಜ್ಞಾನೊಡ್ದು ಪತಿನ ವಿಜ್ಞಾನ ಎಂಚಿನ ಪೂರ ಕವಿನ ಕಲ್ನ ವಿಷಯಡು ಅವು ಒಂದೆತ ಅಟಿಲ್ದ ವಿಷಯಡು ಪಂಡ ಅವು ಪೂರ ಬೊಕೊಂಜಿ ಕೆಲವು ಮಾತ ಬರೋಂತುಂಡು ಧಾರಾವಾಹಿ ತುಷಾರ ಇಂಚಿನ ಪೂರ ಇತ್ತುಂಡು ಚಿತ್ರರಂಗದ ಪೂರ ಒಂದು ಅವು ಇತ್ತೆ ತುಲೆ ಇತ್ತೆ ಕೆಲವೆರ್ಟಿ ಚಿತ್ರರಂಗದನೇ ಅಕಲ್ನ ಪೂರ ಫೋಟೋ ಪಾಡುನು ಅಕಲ್ನ ವಿಷಯನು ಪಾತೆರುನು ಅಕಲ್ನ ವಿಷಯ ನಮಗೆ ದಾದ ತೆರಿಯರುಂಡು. ಮಲ್ಲೆಜ್ಜಿ ಸಿನಿಮಾ ತೂಕ ಅಗಲೇನು ಅಕಲೆಡ್ ಪಾಟ್ ಅಕಲು ಎಂಚಿನ ಎಡ್ಡೆ ಒಂಜಿ ಅವೇನು ತೋಜ ಎರಡ ಅವೇನು ಪುಗರೊಡ್ಲ ಅವು ದಾಲ ಇಜ್ಜಿ. ಅಂಚೆನೆ ಐಡ್ದೆ ನಮಕ್ ಮಸ್ತ್ ತಿಳುವಳಿಕೆಲ ಬರ್ಪುಂಡು ಈ ಸಿನಿಮಾ ರಂಗೋಡು. ದುಂಬು ದುಂಬುದ ಏತೇತು ಪೊರ್ಲು ಇದಾಕಿ ಸಿನಿಮಾಲು ಪೂರ ಏತೇತು ಪೊರ್ಲುದ ಪದ್ಯೊಲು ಅವೇನು ಮರ ಪರ ಇತ್ತೆಲ ಆಪುಜಿ ಪಂಡ ಪುರಾತನದ ಏಪಲ ಎಡ್ಡೆನೆ. ಅಂಚೆನೆ ನಮ್ಮ ಪುರಾತನದಾಗನೆ ಒಂಚೂರು ಪಾತೆರ್ನ ಪಂಡದು ಜೋಕುಲೆಡ ದುಂಬು ಪೂರ ಈ ಜೋಕುಲಿಗೆ ಗುರುಕುಲಗ್ ಪೋಪುನಿ. ಗುರುಕುಲ ಪಂಡ ಒಂಜಿ ಅವು ಅಕುಲು ಜೋಕುಲು ಬೊಕ್ಕ ಅಲ್ಪನೆ ಉಪ್ಪುನು ಆ ಗುರುಕುಲಡೇ ಉಪ್ಪುನು. ಇತ್ತೆ ನಮ್ಮ ರಾಮಾಯಣ ಬರಡು ಮಹಾಭಾರತ ಬರಡು ವಾ ಪುರಾಣೋಡುಲ ಐತ ಕತೆಕುಲು ಉಂಡು. ಇತ್ತೆ ಲಕ್ಷ್ಮಣ ಭರತ ಶತ್ರುಘ್ನ ಅಕುಲುಗ್ಲ ಪೋದು ಒಂದು ಪಂಡ ಗುರುಕುಲಡೇ ಪಂಡ ಒಂದು ಪಾಠ ಕಲ್ತದು ಅಕುಲು ಬರ್ಪುನಿ ಪಿರ ಪಂಡ. ಅಂಚೆನೆ ರಾಮಾಯಣ ಮಹಾಭಾರತೋಡ್ಲ ಅಂಚೆನೆ ಅಕುಲು ಪೂರ ದುರ್ಯೋಧನನ ಅಕುಲು ಪೂರ ಬೊಕ್ಕ ಪಾಂಡವೇರು ಪೂರ ಉಂದೆಕ್ ಗುರುಕುಲಗ್ ಪೋದು ದ್ರೋಣಾಚಾರ್ಯಡ ಅಕುಲು ಪಾಠ ಕಲ್ತೊಂದು ಅಕುಲು ಶಸ್ತ್ರ ವಿದ್ಯೆ ಆವಡ್ ಎಂಚಿನ ವಿದ್ಯೆ ಆವಡ್ ಅವು ಕಲ್ತುದಕುಲು ಪಿರ ಬರ್ಪುನಿ. ಆ ಗುರುಕುಲಡು ಅದಾಗಗೆ ಅದಾಗ ಒಂಜಿ ಸಾಮಾನ್ಯ ಜೋಕುಲು ಪೂರ ಅಕಲ್ನಕಲ್ನ ಕೆಲಸ ಅಕುಲು ಅಕುಲೇ ಮಲ್ಪುನು. ಈ ಏತ್ ಮಲ್ಲ ಆವಡ್ ಅಕುಲು ಮಹಾರಾಜನ ಜೋಕುಲೇ ಆವಡ್ ಅಕಲು ಅಕ ಅಲ್ಪನೆ ಒಂಜಿ ಉಂದು ಕಚ್ಚೆ ಪಾಡ್ದು ಒಂಜಿ ಉಂದು ಎಂಚಿನ ಶಾಲ್ ಮಿನಿ ಪಾಡ್ದು ಅಂಚ ಅಂಚ ಅಕುಲು ದಿನ ಸಾಮಾನ್ಯ ಗುರುಕುಲು ಜೀವನ ದೆಪ್ಪುವೆರತ್ತ ಅಂಚನೆ ಆ ಗುರುಕುಲ್ನ ಎಂಚಿನ ಕಾಂಡೆದ ಮಧ್ಯಾಹ್ನದ ರಾತ್ರೆದ ಒಣಸುಗಾವಡ್ ಅರೆಗ್ ಗುರುಕುಲೆಗ್ ಬೋಡು ದಿನ ಎಂಚಿನ ಉಂದು ಕನಕ ಆವಡ್ ಕನಪುನಿ ಅವು ಪೂರ ಅಕುಲೇ ಮಲ್ತೊಂದಿತ್ತೆರ್ಗೆ. ಅಂಚ ಒಂಜಿ ಗುರುಕುಲ ಇತ್ತುಂಡು ಐಟ್ ಒಂಜಿ ಮತ್ತು ಜೋಕುಲು ಇತ್ತೆರ್. ಆಂಡ ಮಧ್ಯಾಹ್ನದಾಗ ಒಣಸುಗ್ ಮಾತೆರ್ಲ ಕುಲ್ಲಿಯೆರ್. ಅದಾಗ ಗುರುಕುಲು ಕೇಂಡೆರ್ಗೆ ಇನಿ ಮಧ್ಯಾಹ್ನಗ್ ನಿಕ್ಲೆ ಎಂಚಿನ ಕಾಯಿ ಕಜಿಪು ಕಾಯಿ ಕಜಿಪು ಎಂಚಿನ ಉಪಯೋಗ ಮಲ್ದಾರು ಪಂದ್ ಪಂಡ ಗಲಸುದಾರು ಪಂದ್ ಅಂದ್. ಐಕ್ ಒರಿ ಆಣ್ ಲೇತು ಲಕ್ಕುದು ಪಂಡೆಗೆ ಎಂಕುಲು ಇನಿ ಬಾರ್ದಕಾಯಿ ಮಲ್ದ ಪಂದ್. ಬಾರ್ದಕಾಯಿ ಅವು ಬಾರೆಡು ಬಾರ್ದಕಾಯಿ ಇತ್ತುಂಡ ಅವೇನು ಮಲ್ದ ಪಂದ್. ಐಕ್ ಗುರುಕುಲು ಕೇಣ್ಣವರಿಗೆ ಬಾರ್ದಕಾಯಿದ ಕಜಿಪು ಹಾಂ ಎಡ್ಡೆ ಆಪುಂಡು ಅವು ಪಂಡುದು. ಅಂಡ ಈ ಬಾರೆದ ಪರ್ಂದ್ ಆತುಲೆತ್ತ ಅವು ಪರ್ಂದ್ ಆತು ಅತ್ತ. ಐಕ್ ಆಣು ಪಂಡೆಗೆ ಇಜ್ಜಿ ಅವು ಪರ್ಂದದ ಬಾರದ ಬಾರೆ ಬೇತೆನೇ ಉಂಡು ಅವೇನು ಗೆತ್ತದೀತ ಎಂಕುಲು ಉಂದು ಬಾರೆ ಬೂರೊಂದು ಇತ್ತುಂಡು ಬೂರ್ದುಂಡು ಐಕ್ ಐತ ಕಾಯಿ ಕಾಯ್ದ ಕಜಿಪು ಮಲ್ತು ಮಲ್ತಿನಿ ಎಂಕುಲು ಅಂಡೆಗೆ. ಬೂರಿನ ಅಂದು ಬೊಕ್ಕ ಬೂರಿನ ದಾದ ಮಲ್ತಾರ್ ನಿಕುಲು ಅವೇನು ಕೆಂಡೆರಿಗೆ ಗುರುಕುಲು. ಐಕ್ ಆಣ್ಮಗೆ ಪಂಡೆಗೆ ಅವು ಬೂರ್ದಿನ ಐತ ದಂಡುಂಡ ದಂಡುಂಡತ the ಎಂಚಿನ ಅನ್ಪೇರು ಐಕ್ ದಿಂಡು ಬಾರೆದ ದಿಂಡು ಪನ್ಪೇರು ಐತ ಉಲಾಯ್ದ ಅವೇನು ಉಲಾಯ್ದೇನು ಎಂಕುಲು ಅವೇನು ಒಂದು ಮಲ್ತದ್ದು ನೀರಿಡು ಪಾಡ್ದು ದೀತ ಐತ ಚಟ್ನಿ ಮಲ್ಪರೆ ಉಂಡು ಪಂಡದು ಅಂದ್. ಅವೇನು ಉಪ್ಪು ನೀರಿಡು ಪಾಡ್ದು ದೀತ ಚಟ್ನಿ ಮಲ್ಪುನು. ಬೊಕ್ಕ ಐತ ಪಿದಾಯ್ದ ಜಾ ಒಂದುಂಡತ ಅವು ಮಲ್ಲ ಆತ ದಿಂಡು ಬಾರೆದ ದಿಂಡು ಐತ ಪಿದಾಯ್ದ ಮಲ್ಲ ಉಂದು ಅವೇನು ಎಂಕುಲು ಒಂದು ಮೀನಾಗ ನೀರು ಪೋಪುಂಡತೆ ಅವೇನು ಅಲ್ಪ ದೀತ ಅಂದ್ ಅಲ್ಪ ದೀತ ಎಂಕುಲು ಮೀನ ನೀರು ಐಟ್ ಪೋಪುಂಡು ಈಜಿಡ ಎಂಚಿನಲ ದೆಕ್ಕಿನ ಪೂರ ನೀರು ಪೂರ ಐಟ್ ಪೋಪುಂಡು ಅವು ಬೇತೆ ದೈಕ್ಲೆಗ್ ಆ ನೀರು ಪೋಪುಂಡು ಪಂದ್ ಪಂಡ ಆ ನೀರು ಎಂಕುಲು ಅವೇನು ಬೇತೆ ಕಡೆಕ್ ಪಂಡ ಅವು ಉಂದಾಪುಜಿ ಅವೇನು ಅವೇನು ಉಪಯೋಗ ಮಲ್ಪುವ ಎಂಕುಲು ಪಂಡದು ಐತ ಅರ್ಥ ಅಂದ್. ಅವು ಆಂಡ್ ಐಡ್ದು ಬೊಕ ಐತ ಉಂದು ಐತ ಒಂದು ನೆತ ದಿಂಡದ ಒಂದು ನಾರು ಉಂಡತ ಅವೇನು ದಾದ ಮಲ್ತಾರ್ ನಿಕುಲು ಅಂದ. ಅವು ದಿಂಡದ ನಾರು ಎಂಕುಲು ಅವೇನು ಪೂರ ಅವೇನು ನುಂಗಾದ್ ಕಟ್ಟದ ದೀತ ಪಂಡದು. ಅವೇನು ನುಂಗಾದ್ ಉರುಂಟು ಒಂದು ಸುತ್ತು ಸುತ್ತು ಸುತ್ತುದು ಅವೇನು ಒಂಜಿ ಕಡೆಕ್ ರಂಡ ಕಟ್ಟದ ದೀತ. ಬೊಕ್ಕ ಎಂಕುಲು ಮಿನಿ ಪೂ ಪೂ ಕಟ್ಟುವತ ಪೂ ಅಂದ್ ಪೂ ಕಟ್ಟನಾಗ ಅವೇನು ಎಂಕುಲು ಉಪಯೋಗ ಮಲ್ಪ ಪಂದ್ ಹಾನ್ ಹಾನ್. ಐಡ್ದು ಬೊಕ್ಕ ಆ ಬಾರೆದ ಇರೆಂದಾದ ಮಲ್ತಾರ್ ಪಂದ್. ಐಕ್ ಪನ್ಪೆರಿಗೆ ಬಾರೆದ ಇರೆನತೆ ಎಂಕುಲು ಬಾರೆದ ಇರೆಟೆ ಇತ್ತೆ ಉನ್ಪಿನತೆ ಅಂದ್. ಬಾರೆದ ಇರೇಟೆ ಉನ್ಪಿನಿ ಐಡ್ದಕ್ಕ ಒಣಸ ಆಯಿ ಬೊಕ್ಕ ಅವೇನು ಅಲ್ಪ ಉಂದೆತಲ್ಪ ಕಾಯಿ ಕಜಿಪುದ ಮಾತ ಉಂಡು ಅಡೆಗೆ ತುಂಡು ಮಲ್ತ ಅಡೆಗೆ ದಕ್ಕೋ ಎಂಕುಲು ಪಂಡ ಅವ್ವೇ ಬೊಕ್ಕ ಈಟ್ ಆದ್ ಈಟ್ ಆದ್ ಅವು ಬೊಕ್ಕ ಬಾರೆದ ಕೂಡ ಬೇತೆಲ್ಲ ಬಾರೆದ ಉಂಡು ಬೇತೆ ತೈಲ ಪೂರ ಉಂಡು ಅವು ಒಂದಾಪುಂಡು. ಬೊಕ್ಕ ಈ ಬಾರೆದೆಟ್ಟಿ ಇತ್ತಿನ ಎಲ್ಯ ದಿಂಡದಿ ಎಲ್ಯ ಬಾರೆದ ತೈ ಉಂಡತ ಅವೇನು ಎಂಕುಲು ನಡ್ತ ಆ ನೀರು ಪೋದು ಆ ನೀರು ಅಡೆಗೆ ಪೋಪುಂಡು. ಆ ಉದ್ದದ ದಂಬೆದ ಒಂದು ಒಂದು ಮಲ್ದಿರತ್ತ ಅಕುಲು ತುಂಡು ಮಲ್ದಿರತ್ತ ಐಟ್ ನೀರುಂಡತ ಅವು ಅಡೆಗೆ ಪೋಪುಂಡು ನೀರು ಹಾಳಾಪುಜಿ ಪಂಡದು ಅಂದ ಹಾಂ ಅಂಚ ಪನ್ಪೆರ್. ಐಡ್ದು ಬೊಕ್ಕ ಅವೇ ಒಂಜಿ ನಾಲೈದು ತೈನ್ ತೈ ಇತ್ತುಂಡು ಅವೇನು ಎಂಕುಲು ನಡಿಯ ಪಂಡದು. ಉಂದು ನಮಕ್ ಉಂದೆಟ್ ಎಂಚಿನ ಒಂಜಿ ನೀತಿ ತಿಕ್ಕುಂಡು ಜೋಕುಲೆ ಪಂದು ಜೋಕುಲೆಗ್ ಆವಡ್ ಮಲ್ಲಕಲೆಗ್ಲ ತಿಕ್ಕುಂಡು. ಇತ್ತೆ ತೋಲೆ ಒಂಜಿ ಬಾರೆ ಬಾರೆ ಐಟ್ ಬಾರ್ದ ಕಾಯಿ ಆಪುಂಡು ಅವೆನ್ ಕಜಿಪು ಮಲ್ಪುವ ಎಂಕುಲು ಅಂದ್. ಐತ ಪೂರ ಇತ್ತೆ ದಿಂಡುನು ಎಂಕುಲು ಅವುಲ ಉಪಯೋಗ ಮಲ್ಪುವ, ಐತ ನಾರುನ್ಲ ಉಪಯೋಗ ಮಲ್ಪುವ, ಐಡ್ದ್ ಬೊಕ ಐಟ್ ಎಂಚಿನಲ ಇರೆನ್ ಉಪಯೋಗ ಮಲ್ಪುವ ಅಂದ್. ಐಡ್ದ್ ಬೊಕ ಕಜಾವು ಐತ ಪೂರ ಕಜಾವುಲು ಪೂರ ಉಂಡತ ಅವೆನ್ ತುಂಡು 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 ಮಲ್ತುದು ಅಲ್ಪನೆ ಕೂಡ ಈಟ್ ಮಲ್ಪುವ ಪಂಡುದು. ಪಂಡ ಎಂಕುಲು ಒವ್ಲ ದಕ್ಕುಜ ನಮ ಆ ಬಾರೆದ ತೈನ್ ಮೋಕೆ ಮಲ್ಪುವ, ಆ ಮೋಕೆಡ್ ಅವೆನ್ ತಾಂಕುವ ಅಂಚನೆ ಅವು ನಂಕ್ ಕಾಯಿ ಕಜಿಪು ಬಾರೆದ ಪರ್ಂದು ಏತ್ ಅವು ಒಂಜಿ ಅವು ಫಲವತ್ತಾದಿನ ಒಂಜಿ ನಮಕ್ ಜೀವೊಗು ಬೋಡುತ್ತಿನ ಆಲಿ ಒಂಜಿ ಪರ್ಂದು ತಿಂದದ್ದು ಜೀವನ ದೆಪ್ಪುನಕುಲ್ಲ ಉಲ್ಲೆರ್ ಜೀವ ಜೀವ ಒರಿ ಉಂಡಕಲ್ನ ಪರ್ ಕಾಲಿ ಪರ್ಂದು ತಿಂದದ್ಲ ಉಂಡುದು ಜೆಪ್ಪುವೆರ್ ಪನ್ಪೆರ್ ಅತ್ತ ಕಾಲಿ ತಿಂದುದು ಅವೆನ್ ಪರ್ಂದು ಅಂಚ ಅಂಚ ಆ ಆ ಒಂಜಿ ಬಾರೆದ ಮರ ನಮಕ್ ನಮದಾದ ಕೊರ್ಪ ಐಕ್ ಅವೇನೆ ಅವು ಪೀರ ಕೊರ್ಪುಂಡು. ಅಂಚನೆ ನಮ್ಮ ಪರಿಸರ ಮರಣಿದ ವಿಡಿಯೋಲ ಪಂತೆ ಈ ಮರ ಮಟ್ಟು ಇತ್ತೆ ಅವು ನಂಗೆ ಬೋಡು ನಂಗೆ ಇತ್ತೆ ಉಂದೆಕ್ ಹಾ ಇತ್ತೆ ಯಾನ್ ಪಿದಾಯಿ ಬತ್ತ್ ಕುಲ್ದೆತ ಉಲಾಯಿಡ್ ದಾದ ಉಂಡು ಉಲಾಯಿಡ್ ದಮ್ಮು ಕಟ್ಲೆಕ್ಕ ಆಪುಂಡು ಕೆಲವು ಸರ್ತಿ ದಾದ ಮಲ್ಪುನು ದಾದ ಮಲ್ಪರೆ ಆಪುಜಿ. ಅದಾಗ ಮುಲ್ಪ ಬತ್ತುದು ಕುಲ್ಲುನು ಕುಲ್ಲುದು ಒಂಚೂರು ಪಂಡ ತೂಲೆ ಮುಲ್ಪ ಇತ್ತೆ ಒಂದು ಆತಿಜಿ ನನ ಒಂಚೂರು ಮಾತ ಪಜಿರ್ ಮಾತ ಮಲ್ಪುವ ನನ ಒಂತೆ ಒಂಚೂರು ದೊಂಬು ಬರೊಡು ಇತ್ತೆ ಒಂಚೂರು ಚಳಿ ಚಳಿ ಇತ್ತುಂಡ ಐಕಾತ್ರ ನನ ಮಾತ ಪೊರ್ಲು ಮಲ್ಪರೆ ಉಂಡು ಪೂ ಪಾಡರೆ ಉಂಡು ಉಂದೆಕ್ ಪೋಯಿ ಸರ್ತಿ ನಿಕುಲು ತೂತರತ ಅಂಚೆನೆ ಐಟ್ ಮಾತ ಪೂ ಪಾಡರೆ ಉಂಡು. ಪಂಡ ನಮ್ಮ ಪರಿಸರ ಉಂಡತ ಪಚ್ಚೆ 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 ಉಪ್ಪೊಡು. ಮೂಲು ಮುಲ್ಪ ಈ ಚಳಿತ ಸಮಯಗ್ ಪೂರ ಕರೆಂಟುದು ಪೋಪುಂಡು ಅಂಚ ಅವು ಅವ ದೇಶದ ತಕ್ಕ ಉಂದುಂಡು. ನಮ್ಮ ಭಾರತ ದೇಶಡು ಅವುಲ ಈ ತುಳುನಾಡು ತುಳುನಾಡು ಕೃಷಿ ಭೂಮಿ ಕೃಷಿ ಕೃಷಿ ಪಂಡ ನಮ್ಮ ಪಚ್ಚೆ ಪಚ್ಚೆ ಇಪ್ಪುನ ಉಂದು ಆ ಉಂದೆಟ್ ನಮಕ್ ಇತ್ತೆ ನಮ ಪನ್ಪ ನಮ ಒಂಜಿ ಪುಟ್ಟುದ ಮರಣಿ ಏರ ಒಂಜಿ ಅರೆ ಬೇರೆ ಬರೇರು ಪಂಡ ಎಂಕ್ ಬಾರಿ ಖುಷಿ ಆಂಡವು ಪಂಡ ಯಾಲ್ಲ ಪನ್ಪ ಅವೇನು ಪಂಡ ಅಂಚತೆ ಏಪಲಗೆ ಇತ್ತೆ ನಿಕುಲು ಮಾತ ಈ ಪುಟ್ಟು ದಿನ ದಿನ ಆತ್ ಕಡ್ತು ಮಲ್ಪುನು ಈತ್ ಕಡ್ತು ಮಲ್ಪುನು ಅಂಚ ಮಲ್ಪುನು ಇಂಚ ಮಲ್ಪುನು ಎನ್ನ ಪುಸ್ತಕ ತಿರ್ತು ಬರುಂಡು ಅಂಚ ಮಲ್ಪುನು ಐಕ್ ಒಂಜಿ ಧ್ಯೇಯ ಧ್ಯೇಯ ಪಂಡ ಒಂಜಿ ಧ್ಯೇಯ ದಿವೊನ್ಲೆ ನಿಕುಲು ಹಾ ಎನ್ನ ಪುಟ್ಟು ದಿನ ದಿನಕ್ಕೂ ಒಂಜಿ ಅಂತ I ನಡ್ಪೆ ಪಂಡ ಪತ್ತು ಬೊಡ್ಚಿ ಒರಿ ಒರಿ ನಮ್ಮ ದೇಶಡ್ ಏತ್ ಜನ ಉಲ್ಲೆರ್ ಅತ್ ಪನ್ಪುನಿ ಕೋಟಿಗಟ್ಲೆ ಜನ ಉಲ್ಲೆರ್ ಒಂಜೊಂಜಿ ಒಂಜೊಂಜಿ ಇಲ್ಲಡ್ ಒಂಜೊಂಜಿ ತೈ ಇತ್ತೆ ಮುಂದು ತೂಲೆ ಮುಲ್ಪ ಎಂಕಲೆಗ್ ಈಗ ಉಂದು ಪೂರ ಇಜ್ಜಿ ಜಾಗೆ ಮಾತ ಇಜ್ಜಿ ಮುಲ್ಪ ಉಂದೇಟ್ ಎಂಕುಲು ಎಂಚಿನಲ ಮಲ್ಪರೆ ತೂಪ ಹಾಂ ಪಂಡ ನಾವು ಏ ಪಚ್ಚೆ ಐಕಳಿಗೆಲ್ಲ ಜೀವ ಉಂಡು ಐಕಳಿಗೆಲ್ಲ ಜೀವ ಉಂಡು. ಇತ್ತೆ ಒಂಜಿ ಒಂದು ಒಂಜಿ ಥೈ ಥೈ ನಡ್ಲೆ ಅವಲ ಉಪಯೋಗ ಆಪಿನ ಥೈ ಹಾಂ ಅವೇನು ನಡ್ಲೆ ಬೊಕ್ಕ ಇತ್ತೆ ಪನ್ಪ ನಮ ದುಂಬುದ ಕಾಲೊಡುಗೆ ದುಂಬುದ ಕಾಲೊಡು ಎಂಕಲ್ನ ಅಮ್ಮನ ಕಲ್ನ ಕಾಲೊಡು ಐಡ್ದು ಬೊಕ್ಕ ಎಂಕ ಗೊತ್ತುಚ್ಚಿ ಅದಾಗ ಈ ಪೆದ್ದರೆ ಪೋಪೆರತ ಪೆದ್ದರೆ ಕಣನೆಲ್ಲಾಡ್ದು ಅಪ್ಪ ಎಲ್ಲಡೆಗೆ ಪೋಪುನಿಗೆ ಪೆದ್ದರೆ ಪಂಡ ಅದಾಗ ಒಂಜಿ ಇಂಚಿ ನಾನು ಒಂಜಿ ತೈ ತಾರಾಯಿ ಕೊರ್ಪೆರಕುಲು ತಾರಾಯಿ ಅಂದ್ ಬೊಕ್ಕ ಒಂಜಿ ಕೋರಿ ಪೂರ ಇಂಚಿನ ಮಾತ ಕೊರ್ಪೆರ್ ಎಂಕ್ ಗೊತ್ತಿಜ್ಜಿ ಅವು ಮಾತ ಏನ್ ಪಂಡ ಒಪ್ಪುಜಿ ಎಂಕ್ ಗೊತ್ತಿತ್ತಿನಿ ಎಂಕ್ ಬಯಕೆ ಪಾಡ್ದಿಜ್ಜಿ ಅಂಚ ಎಂಕ್ ಗೊತ್ತಿಜ್ಜಿ ಮೂಲು ಇತ್ತೆತ ಅಂಚ ಅಂದ್ ಅವು ಅಮ್ಮ ಎಂಕ್ ಎಂಕ್ ನೆನಪಿನ ಲೆಕ್ಕ ಅಮ್ಮ ಪಣ್ತೇರ್ ಎಂಕ್ ಅಣ್ಣ ಅಣ್ಣ ಅಣ್ಣನಾಗ ಅರೆಗೊಂಜಿ ತಾರಾಯಿ ಕೊರ್ದಿತ್ತೆರ್ ಅಂಚ ಆ ತಾರೆ ಆ ತಾರಾಯಿನ್ ಒಂದು ಮುಂಗೆ ಬರ್ಪಾದ್ ನಡ್ತೆರ್ ಅಮ್ಮ. ಅವು ಎಂಕಲ್ನ ಕುಮೇರು ಪಂದುಂಡು ಪಂಡ ಕುಮೇರು ಕುಡತುರು ಮಾಗಂದಡಿಟ್ ಅಲ್ಪ ಕುಮೇರು ಪಂದು ಅಮ್ಮನ ಉಂದವು ಅಲ್ಪ ಅವೆನ್ ನಡ್ತೆರ್ ಅಮ್ಮ. ಅವು ನಡ್ದುಂಡತ ಅವು ಮಲ್ಲ ತಾರೆ ಉಂಡು ಅವು ಇತ್ತೆ ಅಣ್ಣ ಅಣ್ಣೆ ಇಜ್ಜೆರ್ ಆಂಡಲ ಆ ತಾರೆ ಉಂಡು ಐಟ್ ಫಲ ಬರ್ಪುಂಡು ಐತ ಬೊಂಡ ಉಂಡತ ಅವು ಏತ್ ತೀಪೆ ಬೊಂಡ ಅವು ಎನ್ನ ಅಣ್ಣನ ಬೊಂಡ ಅಮ್ಮ ಉಂಡತ ಅರೆಗ್ ಒಕ್ಕೊಂಜಿ ಎನ್ನ ತೈಲ ಉಂಡವು ತಾರೆ ಎನ್ನ ಆತದಾಲ ಒಂದಿಜ್ಜು ಅಂದ್ ಅಂದ್ ಆಂಡಲ ಎನ್ನಲ ಒಂಜಿ ತಾರೆ ಉಂಡು ಅಂಚ ಆ ತಾರೆ ಹಿಡ್ದು ಎಂಚಿನೆಲ್ಲ ಗೆತ್ಕೊರು ಅಮ್ಮ ಯಾನ್ ಪೋಂಡ ಮುಲ್ತೊಡ್ದು ಅದೇ ಬೊಂಡಪರ್ ಬೊಂಡಪರ್ ಬೊಂಡವರ್ಗು ಬೊಂಡ ಪಾಪ ನಾಡು ನಾಡು ಜನ ತಿಕ್ಕುಜಿತ್ತೆ ಪೂರ ಓಲು ತಿಕ್ಕುಂಡು ಜನ ಬೊಂಡ ಕಣ್ಣಾರೆ ಅದೇ ಅವರು ಇಲ್ಲೇ ಎಂಕಲ್ಲ ಕೋಟಿ ಪೋ ಒಂಜಿ ಎನ್ನ ಮಗಲ್ ಬರ್ಪುರತ ಒಂಜಿ ಬೊಂಡ ಗೆತ್ತುಕೊಲ್ಲ ಅಂಡ ಆಯ್ತಾ ತೀಪೆ ಏತ್ ತೀಪೆ ಬಂದಿಜ್ಜಿ ಆ ಬೊಂಡ ಅಂಚ ಅವು ಪೂರ ತುಲೆ ಅವು ಪೂರ ಒಂಜಿ ಉಂದತ್ತ ಇತ್ತೆ ಎಂಕಲ ಅಂಚೆನೆ ಎನ್ನ ಅಣ್ಣನ ನೆನೆಪುಂಡಾಯ್ಟ್ ಆ ಆ ಮರಾಟ್ ಅಂದ್ ಬೊಕ್ಕ ಒಂಜಿ ನಮ ಏಪಲ ಒಂಜಿ ತೈ ನಡ್ನ ನಟ್ಲೆ ನಿಕುಲು ನಮ ಇತ್ತೆ ಈ ಬರ್ಸ ಬರ್ಪುನಿ ಈ ಒಂದು ಎಂಚಿನ ಚಂಡಮಾರುತ ಪೂರ ನಮ ಪರಿಸರ ಹಾಳು ಮಲ್ತಿನ ಇಟ್ಟು ಬರ್ಪುನಿ ಪೂರ ಇಚಿಡ ಇಚಿಡ ಏತು ಲಾಯ್ಕಿತ್ತದು ನಮ್ಮ ಭೂಮಿ ಪ್ರಪಂಚ ಈತು ಮಾತ ಬಂಗ ಆಯ್ತಂಡ ಇತ್ತೆ ಆಮ್ಲಜನಕಗೆ ಹೆಚ್ಚಿನ ಕೊರತೆ ಉಂಡು ನಮಕ್ ಉಸಿರಿ ಕಟ್ಟಿ ಉಸಿರು ದೆಪ್ಪರೆ ಒಂದು ಪೂಜಿ ಹಾಂ ದಾಯಕ್ ನಮ್ಮ ಮಲ್ತಿನ ಕರ್ಮ ಉಂದು ಪೂರ ಯಾನೊಂದು ಪನ್ಪುಜಿ ಅಂಚತ್ ಜನಕುಲು ಏತ್ ಬಂಗ ಕೊರಿಯರು ಈ ಪರಿಸರ ಅವೇ ಪರಿಸರ ನಮಕ್ ಬಂಗ ಕೊರೊಂದುಂಡು ಐಕಾತ್ರ ಆ ಪರಿಸರನು ಮೋಕೆ ಮಲ್ಪುಲೆ ಒಂದು ತೈ ಒಂತೆ ಪಂಡ ಒಂಜಿ ಪಚ್ಚೆ ಪಚ್ಚೆ ಉಪ್ಪಡು ನಮ್ಮ ಇಲ್ಲದ ಎದುರುಡು ನಮ್ಮ ಭೂಮಿಡು ಈ ಪಾಡಾರಿ ಬುಡ್ತಿನ ಭೂಮಿಲೇನು ಬತ್ತದು ಅವೇನು ಕೃಷಿ ಮಲ್ಪುಲೆ ದಾಯಗ್ ಓಲೋಲು ವಾವಾ ಊರುಗು ಪೋದು ಏರೇರ್ನ ಕೈಟು ಇದು ಚುಚೂರು ಚೂರು ಎಂಚಿನ ಪೂರ ಹಾಂ ನಿಕಲ್ನ ಭೂಮಿ ಹಿಡಿತದ ಐತ ಸುಖ ಏರೇಗ್ ಬೋಡು ಏತ್ ಸುಖ ಒಂಜಿ ಹಾಂ ಒಂಜಿ ಪೆತ್ತ ಇತ್ತುಂಡ ಎಂಚಿನ ಇಡೀ ಇಲ್ಲದ ಒಂದೇ ಬರ್ಪುನಿ ಇತ್ತೆ ಏರೇಗ್ಲ ಬಂಗ ಬರ ಇಜ್ಜಿ ಬಂಗ ಬರ್ಪುಜಿ ಏರ್ಲ ಅಂಚ ಜೋಕುಲೆ ಯಾನ್ ಇನ್ನಿನ ಯಾನ್ ಒಂಜಿ ಬಾರೆದ ತೈತ ವಿಷಯಡು ನಿಕಲೆಗ್ ಪಾತೆರ್ನಿ ಪಂಡ ಅವು ಒಂಜಿ ಎಡ್ಡೆ ಒಂಜಿ ಉಂದು ಕೆಲಸಲ ನಿಕುಲ್ಲ ನಿಕ್ಕುಲು ಇತ್ತೆ ಶಾಲೆಗೆ ಪೋಪೆರೆ ಅತ್ತ ಶಾಲೆದ ಜೋಕ್ಲೆಗ್ ಶಾಲೆದ ಜೋಕ್ಲೆಗ್ ಒಂಚೂರು ಕೃಷಿತ ಬಗ್ಗೆ ಕಲ್ಪವಡು ತುಲೆ ಯಾನ್ ನಿಕಲೆಗ್ ಪನ್ಪೆ ಒಂದು ಚಂದಮಾಮ ಅತ್ತ ಚಂದಮಾಮಡು ತುಲೆ ಜೋಕ್ಲೆಗ್ ಒಂದುಂಡು ಪೂರ ಅಕಲೆಗ್ ಕೆಲವು ಮಾತ ಈ ಚಿತ್ರ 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 ಕತೆ ಪುಂಡತ ಅಂಚ ಒಂದು ಅಂದು ತುಲೆ ಮೂಲು ತುಲೆ ಒಂದು ಒಂದು ಪೂರ ಬೆಂಡೆ ಒಂದು ಪಟ್ಲುಕೋಡು ಬದನೆ ಪಂಡ ಪೂರ ಐಟ್ ಆ ಜೋಕ್ಲೆಗ್ ಅವು ಅವು ಅವಲ ಉಂಡು ಐಟ್ ಹಾಂ ನಿಕ್ಲು ಎಂಕ್ ಗೊತ್ತುಜಿ ಇತ್ತೆಲ್ಲ ಉಂಡ ಇಜ್ಜ ಪಂದದ್ದು ಬೊಕ್ಕ ತುಲೆ ಒಂದು ಮೂಲು ಒಂದು ಚಿತ್ರ ಮಲ್ಪರೆ ಹಾಂ ಆ ಚಿತ್ರ ಉಂಡು ಅವೇನಮ್ಮ ಐಕ್ ಬಣ್ಣ ಜೋಕ್ಲೆಗ್ ಒಂಜಿ ಜೋಕ್ಲೆಡ ಬಣ್ಣ ಕೊರ್ಲೆ ನಿಕುಲು ದಾಯೆ ಗೊತ್ತುಂಡ ಅಕುಲು ಗಲೀಜಿ ಮಲ್ತುಂಡಲ ಮಲ್ಲೆಜ್ಜಿ ಅಕುಲು ನರಕ ಮಲ್ತುಂಡಲ ಮಲ್ಲೆಜ್ಜಿ ಅಕುಲು ಬಣ್ಣೋಡು ಅಕುಲು ಬಣ್ಣೋನು ಉಪಯೋಗ ಮಲ್ಪರೆ ಕಲ್ಪೋಡು ಹಾಂ ಅಂದ್ ಎಂಕ್ ಇತ್ತೆಲ್ಲ ನೆನಪುಂಡು ಎನ್ನ ಮಗಳಿಗೆ ಆತು ಎನ್ನ ಲೆಕ್ಕನೆ ಎನ್ನುದೆ ಯಾನ್ ಅಲೆಗ್ ಚಿತ್ರ ಪೂರ ಮಲ್ಪರೆ ಗೊತ್ತಿತ್ತಿಜ್ಜಿ ಪಂಡ ಮಲ್ತೊಂದಿತ್ತಿಜ್ಜು ಆಲ್ ಪಂಡ ಟೀಚರ್ ಅಲೆಗ್ ಒಂಚೂರು ಉಂದು ಮಲ್ಪುಂಡು ಪಂಡ ಅಲೆಗ್ ದಾಲ ಗೊತ್ತಿಜ್ಜಿ ಪಂಡ ಅಂಚ ಐಡ್ದು ಬೊಕ್ಕ ಆಲ್ ಗೊತ್ತಿಜ್ಜಿ ಎಂಕ್ ಎಂಚಿನ ಪಂದ್ ಐಡ್ದು ಬೊಕ್ಕ ಬುಡ್ಪರೆ ಸುರು ಮಲ್ತಿನಿ ಆಲ್ ಇತ್ತು ಆಲ್ ಐಡ್ದು ಬೊಕ್ಕ ಎಂಚಿನ ಪೂರ ಈ ಮೂರ್ತಿಲೆನ್ ಪೂರ ಮಲ್ಪುನು ಮಸ್ತ್ ಪಂಡ ಭಾರಿ ಹುಷಾರು ಹಾಂ ಪಂಡ ಮುಲ್ಪ ಐಕ್ ಚಿತ್ರಗ್ ಪಂಡ ಒಂದು ಚಿತ್ರಕಲೆ ಪಂಡ ಐಕ್ ಕುನ್ಸ್ಟ್ ಪನ್ಪೆರ್ ಕುನ್ಸ್ಟ್ ಪಂಡ ಅಲೆಗ್ ಉಂದು ನಂಬರ್ 1 ಎಂಚಿನ ಪನ್ಪೆರ್ ಅಂಚ ಎ ಪ್ಲಸ್ ಪನ್ಪೆರ್ ಅಂತ ಅಂಚ ತಿಕ್ಕೊಂದಿತ್ತುಂಡು ನಮ್ಮ ಜೋಕುಲೆಗ್ ನಮ ಒಂಜಿ ಉಂದು ಕೊರೊಡು ಪ್ರೋತ್ಸಾಹ ಕೊರೊಡು ಅಕುಲು ಮಲ್ತೊಂದು ಪೋಪೆರ್ ಅಕುಲು ಬೊಕ್ಕ ಪೂರ ಈ ಪನ್ಪೆರತ್ತ ಈ ಎನ್ ಪುಲ್ಯ ಆ ಬಾಲೆ ಪುಟ್ಟುನಗನೇ ಪನ್ಪೆರ್ ಎನ್ನ ಬಾಲೆ ಡಾಕ್ಟ್ರ್ ಆವೊಡು ಎನ್ನ ಬಾಲೆ ಇಂಜಿನಿಯರ್ ಆವೊಡು ಎನ್ನ ಬಾಲೆ ಅವು ಆವೊಡು ಉಂದು ಆವೊಡು ಪಂಡ ಆ ಬಾಲೆ ಎಂಚಿನ ಆವೊಡು ಬಾಲೆಗ್ ಎಂಚಿನ ಆವೊಡು ಅಂದ್ ಆ ಬಾಲೆಗ್ ದಾದ ಬೋಡು ಅಕಲೆನ ಅಕಲ್ನ ಅಕಲ್ನಾತಿಗೆ ಒಂಚೂರು ಆ ಒಂದು ಮಲ್ಪಲೆ ಅಕಲೆನ ರೂಪ ಅಕ್ಲೆ ಒಂಜಿ ರೂಪ ಕೊರ್ಲೆ ನಿಕಲ್ನ ಸಂಸ್ಕಾರದ ರೂಪ ಕೊರ್ಲೆ ಅಕ್ಲೆಗ್ ಅಂದ್ ನಮ್ಮ ಊರು ನಮ್ಮ ತುಳುನಾಡು ಆ ತುಳುನಾಡು ಆ ಒಂಜಿ ಭಾಷೆ ಆ ಭಾಷೆ ಪನ್ಪೆರತ್ತ ತುಳುವ ಪೆಲಕಾಯಿದ ಲೆಕ್ಕ ಪಂಡದ್ದು ಪಂಡ ಆತ್ ಮೆದು ಅಂದ್ ಆತ್ ಪೊರ್ಲು ನಮ ತೂಲೆ ಎಂಚಿನ ಒಂಜಿ ಓಲು ಪೋಲೆ ನಿಕುಲು ಒಂಜಿ ತುಳುಟು ಪಾತೆರ್ನಗ ನಿಕಲೆಗ್ ಗತ ಗತ ಗತಿಗ ಆಪುಂಡ ಇಜ್ಜಿ ಭಾರಿ ಪೊರ್ಲುಡು ಪಾತೆರ್ನು ಈ ಕೆಲವು ಕೆಲವು ಭಾಷೆಲೆಡ್ ಮುಲ್ಪ ಏಪಲ ಪನ್ಪೆರ್ ಏಪಲ ಒಗುಲು ಪನ್ಪುನಿ ಆ ಇಂಗ್ಲೆಂಡ್ ದಕುಲು ಪಂಡದ್ದು ಪಂಡ ಅಕುಲು ಜೋರುಡು ಪಾತೆರ್ನು ಬೊಕ ಮೊಕುಲು ಇಟಲಿ ದಕುಲು ಓ ಒಕ್ಕ ಜೋರುಡು ಪಾತೆರ್ನು ಪಂಡ ಒಂಜೊಂಜಿ ದೇಶದ ಭಾಷೆ ಅವು ಭಾಷೆಲೆಡ್ ಉಂಡು ನಮ್ಮ ಸಂಸ್ಕೃತ ಸಂಸ್ಕೃತ ಅವೆತ ಉಚ್ಚಾರ ಸಂಸ್ಕೃತದ ಉಚ್ಚಾರ ಉಂಡತ ಭಾರಿ ಪೊರ್ಲು ಭಾರಿ ಪೊರ್ಲು ಪಂಡ ಈ ಜರ್ಮನ್ ಜರ್ಮನ್ ಭಾಷೆಲ ಅಂಚನೆ ಸಂಸ್ಕೃತದ ಲೆಕ್ಕನೆ ಅವು ಜರ್ಮನ್ ಭಾಷೆ ಅವೇನು ಪ್ರತಿ ಒಂಜಿ ಒಂದು ಅಕ್ಷರನು ಉಚ್ಚಾರ ಆಪುಂಡು ಇತ್ತೆ ತೂಲೆ ಒಂಜಿ ಯಾನ್ ಒಂಜಿ ಒಂಜಿ ಉಂದು ಪನ್ಪೆ ಡಾಯ್ಚ್ ಪಂದ್ ಡಾಯ್ಚ್ ನಮ ಇಂಚ ಬರೆಪಾತೆ ಅಂಚೆನೆ ಅಕುಲು ಅವೇನು ಉಚ್ಚಾರ ಮಲ್ಪುನು ಜರ್ಮನ್ಗ್ ಡಾಯ್ಚ್ ಪನ್ಪುನು ಡಾಯ್ಚ್ ಅಂದ್ ಅಂಚ ಪಂಡ ಅವು ಅಕುಲು ಪ್ರತಿ ಒಂಜಿ ಅಕ್ಷರನ ಒಂದು ಉಚ್ಚಾರ ಮಲ್ಪುವೆರ್ ಅಂಚನೆ ಸಂಸ್ಕೃತಲ ಸಂಸ್ಕೃತ ನಿಕುಲು ಏರ್ಲ ಸಂಸ್ಕೃತ ಕಲ್ತಿನಕಲ್ನ ಭಾಷೆ ಉಂಡತ ಬಾರಿ ಪೊರ್ಲು ನಮ ಇತ್ತೆ ಪನ್ಪ ಇತ್ತೆ ಭಜನೆ ಪಂಡದು ಯಾನ್ ಎಂಕ್ ಒಂಚೂರು ಭಜನೆದ ಒಂಚೂರು ಯಾನ್ ಪನ್ಪಿನಿ ಭಜನೆ ಪಂಡ ಯಾನ್ ಜೋಕುಲೆಗ್ ಉಂಡು ಪೂರ ಅಂದ್ ಒಂಚೆನೆ ಒಂಚೂರು ಸುದ್ದಿ ಪಾತೆರ್ಗೆ ಎನ್ನ ನೂದನೇ ವಿಡಿಯೋ ಅಂತ ಎಂಕೊಂಚೂರು ಆಸ್ಪದ ಕೊರ್ದೆ ನಿಕಲ್ಡ ಪಾತೆರ್ಲೆ ಅಂದ್ ಭಜನೆ ಭಜನೆ ಪಂಡಗೆ ಐಟ್ ಸಂಸ್ಕೃತಿ ಸಂಸ್ಕೃತ ಸಂಸ್ಕೃತೋಡು ಸಂಸ್ಕೃತಿ ಅನ್ನ ಸಂಸ್ಕೃತಿಡು ಯಾನ್ನ ಒಂದು ಒಲ ಕೇಂಡದ್ ಪನ್ಪುನಿ ನಿಕಲೆಗ್ ಎಂಕ್ ದಾಲ ಆತ್ ಉಂದು ಇಜ್ಜಿ ಆಂಡ ಯಾನ್ ಕೇನುವೆ ಓದುವೆ ಒಂಜಿ ಚೂರು ಐತ ಒಂಚೂರು ಎಂಚಿನ ಪನ್ಪೆರತ ಏರ್ಲ ಪನ್ನೇನು ಐಟ್ ಎಡ್ಡೆ ಇತ್ತುಂಡ ಯಾನ್ ಅವೆನ್ ಗೆತೊನುವೆ ಅಂದ್ ಪಡಿಕೆನ್ ಪೂರ ಗೆತೊನೊಡು ಪಂದ್ ದಾಲ ಇಜ್ಜಿ ಇತ್ತೆ ಅಂದ್ ಅವೇ ಈ ಭಜನೆಡ್ ಭಕ್ತಿ ಗೌರವ ಸಂಸ್ಕೃತಿ ಮೂಜಿಲ ಉಂಡು ಅವು ಸಂಸ್ಕೃತೊಡ್ದು ಬೈದಿನ ಈ ಮೊಕುಲು ಪುರಂದರದಾಸರ ಆವಡ್ ತ್ಯಾಗರಾಜರ ಆವಡ್ ಸೂರ್ದಾಸ್ ಆವಡ್ ನಮ್ಮ ಕಬೀರ್ ದಾಸ್ ಆವಡ್ ಪಂಡ ಅಕಲ್ನ ಪೂರ ಈ ಕೃತಿಕುಲು ಈ ದಾಸ ಕೃತಿ ಪೂರ ಉಂಡತ್ತ ನಮ್ಮ ಭಜನೆದ ಅವು ಒಂಜಿ ನಮ್ಮ ಎಲ್ಲೆಡ್ ಅವೆನ್ ಕಲ್ತುದು ನಮ್ಮ ಮಂಡೆಡ್ ಅವು ಉಂಡತ್ತ ಇತ್ತೆ ಯಾನ್ ಉಂದತ್ ಪನ್ಪುನಿ ಯಾನ್ ಆದಾಗ ಎಲ್ಲಿ ಉಪ್ಪುನಗ ಯಾನ್ ಒಂದು ಸಂಗೀತ ಕರ್ನಾಟಕಿ ಸಂಗೀತ ಕಲ್ದೆ ಯಾನ್ ಪಂಡ ಇತ್ತೆ ಏರೆಗ್ ಆಂಡಲ ಅವು ಮರತ್ ಪೋವು ಮರತ್ ಪೋವು ಎನ್ನ ಮಗಲೆಗ್ ಯಾನ್ ಮುಲ್ಪ ಕರ್ನಾಟಕಿ ಸಂಗೀತಗ್ ಪಾಡಿಯೆ ಪಂಡ ದಾಯೆಗ್ ಪಂಡ ಭಾಷೆ ಉಚ್ಚಾರ ಉಂಡತ ಅವು ಎಡ್ಡೆ ಆವೊಡು ಪಂಡದು ಈ ಸಂಗೀತಡ್ದು ನಮ್ಮ ಭಾಷೆ ಎಡ್ಡೆ ಆಪುಂಡು ಪಾತೆರ್ನ ಬೊಕ್ಕ ನಮ್ಮ ಸ್ವರ ತೆನಿಗೆ ಖ ಖ ಪಂಡ ತೂಲೆಗ್ ನಿಕುಲು ಖ ಖ ಕೆಲವೆರ್ ದಿಂಗುವೆರ್ ಈ ಫ್ರೆಂಚ್ಡ್ ಪೂರ ದಿಂಗುವೆರ್ ಅವೆನ್ ಇಂಚಿನೆಲ ಪಾತೆರ್ನ ಇಂಗ್ಲೀಷ್ಡ್ಲ ದಿಂಗುವೆರ್ ಆಂಡ ನಮ್ಮ ಭಾಷೆಡ್ ಅವೆನ್ ದಿಂಗುಜೆರ್ ಸಂಸ್ಕೃತ ಸಂಸ್ಕೃತಡ್ ಬರ್ಪುನಿ ಪೂರ ನಮ್ಮ ದ್ರಾವಿಡ ಭಾಷೆಲು ಅಂಚಾದ್ ಅವೆನ್ ದಿಂಗುಜೆರ್ ಅಂಚ ತುಳು ಭಾಷೆನ್ ಪೊರ್ಲುಡ ಪೊರ್ಲುದ ಭಾಷೆನ್ ಕಲ್ಪುಲೆ ನಿಕುಲು ಕಲ್ಪುನಿಂಚ ನಮ ಇಲ್ಲಡ್ ಪಾತೆರ್ಗ ನಿಕುಲು ಐಟ್ ಯಾನ್ ಕೆಲವು ಸರ್ತಿ ತೂಪೆ ಯಾನ್ ಕಡ್ಲ ತೂಯೆ ಯಾನ್ ಎಂಕ್ ಎಂಕ್ ಓ ಮಸ್ತ್ ಬಂಗಲ ಆಪುಂಡು ಯಾನ್ ಏರ್ಲ ಎನ್ನಡ ಇಂಗ್ಲೀಷ್ ಪಾತೆರ್ಡ ಯಾನ್ ಅಕಲ್ಡ ತುಳುಟೇ ಉತ್ತರ ಕೊರ್ಪುನಿ ಯಾನ್ ಐಟ್ ಇಂಗ್ಲೀಷ್ ಉಂದು ಮಲ್ಪುಜಿ ಐತ ಅರ್ಥ ಎಂಕ್ ದಾಲ ಗೊತ್ತುಜ್ಜಿ ಪಂದ್ ಆಂಡ ಯಾನ್ ದಾಯೆಗ್ ಅಕಲ್ಡ ಇಂಗ್ಲೀಷ್ ಪಾತೆರೊಡು ಇತ್ತೆ ಮುಲ್ಪ ಕೆಲವೆರ್ ಈ ಮೊಕುಲು ಉತ್ತರ ಭಾರತದಕುಲು ಬರ್ಪೆರ್ ಪಂಜಾಬ್ದಕುಲು ಬರ್ಪೆರ್ ಅಕುಲು ಪೂರ ಎನ್ನಡ ಹಿಂದಿಡ್ ಪಾತೆರುವೆರ್ ಯಾನ್ ಅಕ ಇಂಗ್ಲೀಷ್ಡ್ ಪಾತೆರ್ಂಡ ಜರ್ಮನ್ಡ್ ಪಾತೆರ್ಂಡ ಯಾನ್ ಅಕಲೆಗ್ ಉತ್ತರ ಕೊರ್ಪುಜಿ ಅಕಲೆಡನೆ ಹಿಂದಿಡೇ ಪಾತೆರುವೆ ದಾಯೆ ಪಂಡ ಅಕಲೆಗ್ ನಮ್ಮ ತುಳು ಬರ್ಪುಜಿ. ತುಸಿ ಕೈಸಿ ಒಂದು ಪಂಡ ಅಗಲು ಅಗಲು ಅಗಲ ಪಂಜಾಬಿಡ್ ಬಾತಿರು ಎಲ್ಲ ಪಂಜಾಬಿಡ್ ಬಾತಿರು ಅಂಚ ತಲೆಂಚಿ. ಆ ಮಲಯಾಳಿ ಎಂಕ್ ಮಲಯಾಳಿ ಅರ್ಥ ಆಪುಂಡು ಅಂಡ ಎಂಕ್ ಪಾತೆರ ಬರ್ಪುಜಿ ಆಂಡಲ ಯಾನ್ ಅವೆನ್ ಪೂರ ಅರ್ಥ ಮಲ್ತೊನ್ವೆ. ಎಂಕುಲಿತ್ತೆ ಒಂದು ಸಂಗೀತ ಕ್ಲಾಸ್ ಆವಡ್ ಬೇತೆ ಅಕಲ್ನ ಮಗಲ್ನ ಡ್ಯಾನ್ಸ್ ಕ್ಲಾಸ್ ಹೆಚ್ಚಾದ ಉಂದಕುಲು ಕೇರಳದಕುಲು ಅಕುಲು ನಮ್ಮ ಒಂಜಿ ಸಂಸ್ಕೃತಿನ ದುಂಬು ಕತ್ತೊಂದು ಪೋತಿರು. ಮುಲ್ಪಲ ಮುಲ್ಪಲ ಒಂಜಿ ಶಾಲೆ ಉಂಡು ಒಂದೆತ ಡ್ಯಾನ್ಸ್ ಕ್ಲಾಸ್ದ ಒಂದೆತ ಸಂಗೀತದ ಸಂಗೀತದ ಎಂಕುಲೆ ಮಾತ ಅಪ್ಪೆಲ್ಲ ಪೂರ ಒಟ್ಟುಗಾದ್ ಮಾತ ಕಡೆ ಎಡ್ಲ ಮಲ್ಪೆರ್ ಮಾತೆಲ್ಲ ಒಟ್ಟುಗು ಎನ್ನ ಜೋಕ್ಲೆಗ್ ಒಂಜಿ ಟೀಚರ್ನ ಕನ್ಪಾದ್ ಯಾನ್ಲ ಒಂಚೂರು ಜೋಕ್ಲೆಗ್ ಕಲ್ಪಾವೊಂದಿತ್ತೆ. ಯಾನ್ ಎಂಚಿನ ಕಲ್ದೆ ಆತ ಅವೆನ್ ಯಾನ್ ಒಂಚೂರು ಕೊರ್ಪೆ ಅಂಚಿ ಅವೇ ಅವೇ ಅಂಚ ಜೋಕುಲು ಓಲು ಪೋಂಡಲ ನಮ್ಮ ನಮ್ಮ ಸಂಸ್ಕೃತಿನ ನಮ ನಮ ದುಂಬುಕೊನುಂಡ ನಮ್ಮ ಜೋಕ್ಲಿಗೆ ಗೊತ್ತಾಪುಂಡು ನಮಗ್ ದುಂಬುಕೊನು ಈಜಿಡ ಅಕಲೆಗ್ ಎಂಚ ಗೊತ್ತಾಪುಂಡು ಅತೆ. ಅಂಚ ಯಾನಿನಿ ಒಂಜಿ ನಮ್ಮ ಜೋಕ್ಲೆಗ್ ನಮಕ್ ಶುರು ಒಂಜಿ ನಮ್ಮ ಭಾಷೆ ತುಳು ನಮ್ಮ ತುಳು ಆವಡ್ ತುಳುವೆರ್ ತುಳು ಭಾಷೆ ಕನ್ನಡದಕುಲು ಕನ್ನಡ ಭಾಷೆ ಇಲ್ಲಡೆ ಎಂಚಿನ ಪಾತೆರುವರ್ ನಿಕುಲು ಪಂಡ ಇಲ್ಲ ನಮ್ಮ ಭಾಷೆ ಮಾತೃಭಾಷೆ ಪನ್ಪೆ ತುಳು ನನೊರ ಮಾತೃಭಾಷೆ ಇತ್ತೆ ತುಳುನಾಡ್ದಕುಲು ಬೊಂಬಾಯಿ ಪೋಪೆರ್ ಪನ್ಪೆತ್ತೇನೆ ಪಲ ಬ್ಯಾಂಗ್ಳೂರು ಪೋಪೆರ್ ಅಕುಲು ಒಂಜಿ ಒಂಜಿ ಆತ್ ಒಂಜಿ ಒಂಜಿ ವಾಕ್ಯೊಡು ಒಂಜಿ ವಾಕ್ಯೊಡು ಒಂಜಿ 10 ಶಬ್ದ ಬರ್ಪುನು ಅನ್ಗ ಐಟ್ ಒಂಜಿ ತುಳು ಅವುಲ ಎಂಚಿನ ತುಳು ಪೇಂಟಾದ ತುಳು ಹಾಂ ಇಂಗ್ಲೀಷ್ ಮರಾಠಿ ಪೂರ ಪಂಡ ಅವು ಪೂರ ಒಟ್ಟು ಮಲ್ತುದು ಪನ್ಪೆರ್. ಯಾನ್ ಬೊಕ ನಮ್ಮ ಬಂಟೆರ್ ಪನ್ಪೆರ್ ಅತ ಬಂಟ ಬಂಟ ಸಮಾಜ ಪನ್ಪೆರ್. ನಮ್ಮ ಬಂಟೆರ್ನ ಭಾಷೆ ಒವ್ವೆ ಕೇನೊಂದುಲ್ಲೆ ಯಾನ್ ಬಂಟೆರ್ನ ಭಾಷೆ ಒವು ಇಂಗ್ಲೀಷಾ ಹಾಂ ಕುಂದಾಪುರದ ಕನ್ನಡ ಕುಂದಾಪುರ ಕನ್ನಡ. ತುಳುನಾಡು ತುಳುನಾಡು ಪಂಡ ಅಕುಲ್ಲ ನಮ್ಮೆಕ್ ಬರ್ಪೆರ್ ಬಂಟೆರ್ ಬಂಡ ಬಂಟೆರ್ ಬರ್ಪೆರ್ ಬಂಟರ ಯಾನೆ ನಾಡವೆರ್ ಪಂದ್ ನಾಡವೆರ್ ಅಕುಲು ಕನ್ನಡ ಪಾತೆರುವೆರ್ ಕುಂದಾಪುರ ಕನ್ನಡ ಪಾತೆರುವೆರ್. ಇತ್ತೆ ಮಾತೆರ್ಲ ಹೆಚ್ಚಿನಕುಲು ತುಳು ಪಾತೆರುವೆರ್. ಇತ್ತೆ ಅಂಚಿ ಇಂಚಿ ಮದ್ಮೆ ಆದ್ ಪೂರ ಪಂಡ ಒರಿಯಗ್ ಒರಿ ತುಳು ಭಾಷೆ ಅಕುಲ ಕಲ್ದೆರ್ ನಮಲ ತುಳುನಾಡುದಕುಲ್ಲ ಕನ್ನಡ ಪಾತೆರುವ ಐತ ಅರ್ಥ ಅತ್ತ್ ಐತ ಅರ್ಥ ಅತ್ತ್ ನಮ ಮರಾಠಿ ಪಾತೆರೊಡು ಇಂಗ್ಲೀಷ್ ಪಾತೆರೊಡು ಒಂಜಿ ಶಬ್ದ ದಾಯಕವು. ಇತ್ತೆ ಎನ್ನ ಕೆಲವು ರಡ್ಡ್ ಸರ್ತಿ ರಡ್ಡ್ ಫೋನ್ ಉಂಡು ಒಂಜಿ ಫೋನ್ ಉಂಡು ಎನ್ನ ಐಟ್ ಕನ್ನಡ ಲಿಪಿ ಬರ್ಪುಜಿ ಎಂಕ್ ಐಟ್ ಉಂದೇ ಮಲ್ಪರೆ ಆಪುಜಿ ಐಕತ್ರ ಯಾನ್ ಐಟ್ ಹಾಂ ಯಾನ್ ಬರೆಪೆ ಉಂದೆಟ್ ಇಂಗ್ಲೀಷ್ ಲಿಪಿಡ್ ಆಂಡ ತುಳು ಬರೆಪುನಿ ಯಾನ್ ತುಳು ಬರೆಪುನಿ ಇಂಗ್ಲೀಷ್ ಅತ್ತ್. ಹಾಂ ಕೆಲವು ಓಲ ಒಂಜಿ ಶಬ್ದ ಇತ್ತೆ ಯಾನ್ ಈತ್ ವರ್ಷಡು ಉಲ್ಲೆ ಯಾನ್ ಒಂಜಿ ಒಂಜಿ ಶಬ್ದ ಮೀನ್ ಇಂಗ್ಲೀಷ್ ಬರೆಯಡ್ಲ ಯಾನ್ ತಪ್ಪಾವಂದು ದಾಯೆ ಪಂಡ ಊರುಡು ಇತ್ತಿನಕುಲು ನಿಕುಲು ಏತ್ ವರ್ಷೊಡ್ದಿಂಚಿ ಉಲ್ಲರ್ ಊರುಡು ನಿಕಲೆಗ್ ಒಂಜಿ ಒಂಜಿ ಉಂದು ತುಳು ಪಾತೆರ ದಾದ ದಾದ ಆಪುಂಡು ಹಾಂ ಕೆಲವೆರ್ ಅವೆನ್ ಅಕಲೆಗ್ ಗೊತ್ತುಜ್ಜ ತೋಜೋಡು ಐಕಾತ್ರ ಐಕ್ ದಾಲ ಉನ್ನೇ ಇಜ್ಜಿ ಹಾಂ ಬರ್ಪುಂಡು ಇಂಗ್ಲೀಷುಡು ಇತ್ತೆ ಕೆಲವರಿಗೆ ಇಂಗ್ಲೀಷ್ ಬರನಕ್ಲೆ ಇತ್ತೆ ಕೆಲ ಬೇತೆ ಕಲೆಗ್ ನಮ್ಮ ಮಕ್ಕಳಿಗತ್ತು ಬೇತೆ ಕಲೆಗ್ ಇಂಗ್ಲೀಷುಡು ಯಾನ್ ಐಟ್ ತಿರ್ತಿರ್ದು ಬರೆಪೆ ಅಂಚ ದಾಲ ಇಜ್ಜಿ ಆ ವೀಡಿಯೋಡು ಗೊತ್ತಾಗಿ ಯಾನ್ ಒಂತೆ ಸಮಯ ದಾದ ಮಲ್ತೆ ಯಾನ್ ತುಳುಟೇ ಬರೆಯೆ ತುಳುಟೇ ಬರಣ್ಣತ ತೂಪಿನೇ ಇಜ್ಜಿ ಜನಕ್ಕುಲು. ಕೇಳುನೇನಡ ಇರ್ನ ಇರ್ನ ವಿಡಿಯೋ ದಾನೆ ಬರ್ಪುಜಿ ಯಾನ್ ಖಡಪಡೊಂದುಲ್ಲೆ ಯಾನ್ ಪಾತೆರೊಂದುಲ್ಲೆ ಯಾನ್ ವಿಡಿಯೋ ಮಲ್ತೊಂದುಲ್ಲೆ ಇನ್ನ ವಿಡಿಯೋ ದಾನೆ ಬರ್ಪುಜಿ ಪಣೊಂದುಲ್ಲೆರ್ ಎಂಕ್ ಗೊತ್ತಾಪುಜಿ ಎಂಚಿನ ಆಪುಂಡು ಅರ್ಧೊಡವಲ್ಲ ಅವು ಅವೆನ್ನ ಕಟ್ ಪಾಡ್ದೆರ ಎನ್ನ ವಿಡಿಯೋ ನಂಗೆ ತೆಲಿಕೆ ಬರ್ಪುಂಡತ್ತ ಪಾಪ ಈ ಕೊರೋನಾದ ಹತ್ರ ಏತ್ ಬಂಗಾಂಡ್ ನಮಕ್ ಮಾತೆರೆಗ್ಲ ಮಾತೆರೆಡ್ದ್ ಹೆಚ್ಚ ಎಂಕ್ ಬಂಜಿ ಪೊತ್ತುನು ಆ ಜೋಕುಲ್ನ ಸತ್ಯ ಬಂದು ಅಂದ್ ಇತ್ತೆ ಮುಲ್ಪಲ ಅಂಚನೆ ನಮಗೆ ಇಂಚ ಉಂದೆಕ್ ವಿಶ್ ಉಂದ ಪಂಡ ವಿಶ್ವವಿದ್ಯಾಲಯಗ್ ಪೋಪೆ ಪಂಡ ಅಂದ್ ಕಲ್ಪರೆ ಪೋಪೆ ಆಂಡ ಅಕುಲು ಮುಲ್ಪ ಅಂಚತ್ ನಮ್ಮ ಊರ್ದ ಲೆಕ್ಕ ಕೆಲಸ ಮಲ್ಪುವೆರ್ ಅಂದ್ ಒಂಜಿ ವಾರಗ್ ಒಂಜಿ ರಡ್ಡ್ ದಿನ ಕೆಲಸ ಮಲ್ಪುವೆರ್ ಅಂಚ ಅಂಚ ಇತ್ತೆ ಎಂಕಲ್ಡಪ್ಪ ಇಜ್ಜೆ ಆಯನ ದೋಸ್ತಿನ ಕಲ್ಡಪ್ಪ ಒಂಜಿ ರಡ್ಡ್ ಮೂಜಿ ನಾಲ್ ಜನ ಏನ್ ಪಂತೆ ಅತ ಏನ್ ಪನ್ಪಿನಿ ಜೋಕುಲ್ನ ವಿಷಯಡ್ ಮುಲ್ಪದಲ್ಲ ಪನೋಡಾಪುಂಡು ಕೆಲವು ಸರ್ತಿ ಗೊತ್ತಾಪುಂಡು ನಿಕಲೆಗ್ಲ ಒಂಚೂರು ಅಂದ್ ಆಯೆ ನಾಲ್ ಜನ ಒಟ್ಟುಗುಪ್ಪುನು ಪಂಡ ಉಂದೆತ ಆಯೆ ಉಪ್ಪುನ ಬಾಡಿಗೆ ಕೊರೊಡಾತ ಅಕುಲು ಪೂರ ಪಟುದು ಒಟ್ಟುಗ ಉಂದು ಪೂರಲ ಅಂಚೆನೆ ಒಂಜಿ ಅಕ್ಲೆಗ್ ಒಂಜಿ ಅಟಿಲ್ದ ಕೋಣೆ ಉಂಡು ಒರಿ ಒರಿಯಾಗ ಒಂಜೊಂಜಿ ಕೋಣೆ ಉಂಡು ಅಕಲ್ನ ಕೋಣೆ ಉಂಡು ಅಂಚ ಬೊಕ ಅಟಿಲ್ ಮಲ್ಪುನೆತ್ತಂಡ ಕೆಲವು ಸರ್ತಿ ಒಟ್ಟುಗುಲ ಮಲ್ಪುವೆರ್ ಎನ್ನ ಮಗ್ಗೆ ಮಲ್ ಅಟಿಲ್ ಮಲ್ಪಾವುನೆಟ್ ಬಾರಿ ಹುಷಾರ್ ಆತ್ ಆಯೆ ಬೇತೆ ಕಳ್ಳ ಚಪಾತಿ ಮಲ್ಪವನು ಎಡ್ಡೆ ಅಟಿಲ್ ಮಲ್ಪುವೆ ನಮ್ಮ ನಮ್ಮನೆ ಒಂತೆ ಒಂದು ಅಟಿಲ್ದ ಒಂದುಂಡು ಪಂಡ ಐತ ಪೂರ ಪಾಡುನು ಒಂದು ಪೂರ ಮಸಾಲೆ ಪೂರ ಏನ್ ಪಂತೆ ನಿಕಲೆಗೋರ ಅಂಚ ಅಂಚ ಅಕುಲು ಅವು ಇತ್ತೆ ಇತ್ತೆ ಪೂರ ಈ ಉಂದೆಟ್ ಲಾಕ್ಡೌನ್ ಪಂಡ ಈ ಕಟ್ಟು ಪಡ್ದಿನೆಟ್ ಹತ್ರ ಅಂದ್ ಉಂದೆಟ್ ಕೆಲಸ ಮಲ್ಪುನು ಪಂಡ part time beer garden ಕೆಲಸ ಮಲ್ಪೆ ಪಂಡ ಅವು ಬಂದದ ಇತ್ತೆ ಅಂಚ ಸ್ಕೂಲುಡು ಪೂರ ಒಂಚೂರು ಟೀಚಿಂಗ್ ಆಯೆ ನನ ಎಂಚಿನ ಅನ್ಪೇರತ್ತ ಆಯೆಲ ಶಿಕ್ಷಕಿ ಆಪೆ ಎಂಕ್ ಬಾರಿ ಖುಷಿ ಯಾರು ಇನಿ ಗುರುನ ಕತೆ ಪನ್ನಗ ಆಯನ ಮಗನ ಕತೆ ಪಂಡದ ಬಲ್ದಿ ಆಯೆಲ ಗುರು ಆಪೆ ಪಂಡ ಗುರು ಪಂಡ ಬೇತೆ ಗುರು ಅತ್ತ ಶಿಕ್ಷಕೆ ಅಂದ್ ಆಯಗ್ ಮಲ್ಲ ಕ ಮಲ್ಲ ಜೋಕ್ಲೆಗ್ ಕಲ್ಪಾವೆಗೆ ಪಂಡ ಮಲ್ಲ ಜೋಕ್ಲೆಗ್ ಅದು ಬಂಗ ಆಪುಜಿ ಬಂಗ ಆಪುಜಿ ಕಲ್ಪಾವೊಂಡ ಅಂಚ ಅಂದ್ ಒಂತೆ ತಮಾಷೆದೆ ಆಯ್ ಅವೇ ಜೋಕುಲು ಅಕಲ್ನಕಲ್ನ ದಿನ ದೆತ್ತೊಂದು ದೆತ್ತೊಂದು ಉಪ್ಪುವೆರ್ ಮುಲ್ಪ ಬೊಕ್ಕ ಅಕುಲು ನಮಡಪ್ಪನೆ ಇತ್ತುಂಡ ಅಕುಲು ಕಲ್ಪುಜೆರ್ ಅಂದ್ ಅಕುಲು ಜವಾಬ್ದಾರಿ ತನ್ನ ಕಲ್ಪುಜೆರ್ ಜವಾಬ್ದಾರಿ ಕೇ ಪಂಡ ಎಂಚಿನ ಪಂಡದು ಗೊತ್ತುಪ್ಪುಜಿ ಜೋಕ್ಲೆಗ್ ಕೆಲವು ಸರ್ತಿ ಇಲ್ಲರ್ದು ಪಿದಾಯಿ ಪೋನಟ್ಟ ಗೊತ್ತುಪ್ಪುಜಿ ಅಂದ್ ಇತ್ತೆ ತೂಲೆ ಪಂಡ ಅಕಲ್ನ ಅಕಲ್ನ ದುಡ್ಡು ಸಂಪಾದನೆ ಮಲ್ಪುವೆರ್ ಉಂದಾವಡ್ ಬಂಗ ಆವಡ್ ಕಷ್ಟ ಆವಡ್ ಅಕುಲು ಅಕುಲು ಅಕಲೆ ಗೊತ್ತುಂಡು ಆ ದುಡ್ಡುದ ಬೆಲೆ ಗೊತ್ತಾಪುಂಡು ಅಕುಲು ಬೊಕ್ಕ ಬೊಕ್ಕ ಕಲ್ತದ್ದು ಅಕುಲು ಅಕಲ್ನ ದಿನ ದೆತ್ತೊಂದು ಯಾವು ಎಂಕಲೆಗ್ ಕೊರೊಡು ಪಂದ್ ಇಜ್ಜಿ ಪಂಡ ಮುಲ್ಪದ ಒಂಜಿ ಉಂದುಲ ಬೇತೆ ಬೇತೆ ನಮೂನೆ ಉಪ್ಪುನ ಜೋಕುಲು ಕೆಲವರು ಇನ್ನು ಪನ್ಪೇರು 17 ವರ್ಷದ ಬೊಕ್ಕ ಜೋಕುಲು ಪಿದಯಿ ಪೋಪುನಿ ಅತ್ತ ಅತ್ತ ಮಸ್ತ್ ಜನ ಅಪ್ಪೆ ಅಮ್ಮಡಪ್ಪಲ ಉಪ್ಪುವೆರ್ ಅಂಚ ದಾಲ ಇಜ್ಜಿ ಮೂಲ ಕೆಲವೆರ್ ಅಪ್ಪೆಲ್ಲು ಜೋಕ್ಲೆನ್ ಎಂಚಿನ ಪನ್ಪೆರ್ ಅತ್ತ ಪೂರಾ ಮಲ್ಪುನು ಆಯಗ್ ಬೋಡು ಅವು ಬೋಡ ಉಂದು ಬೋಡ ಅಂಚನ ಇಂಚನ ಪಂಡ್ದ್ ಆ ಬಾಲೆನ್ ಹಾಳು ಮಲ್ತ್ ಪಾಡುವೆರ್ ಅಂದ್ ಅಂಚಿನಕುಲು ಉಲ್ಲೆರ್ ಆಂಡ ಕೆಲವೆರ್ ಅಪ್ಪೆ ಅಮ್ಮನಕುಲು ಅಕ್ಲೆನ್ ತೂಪಿನಕುಲು ಉಲ್ಲೆರ್ ಅಜ್ಜೆ ಅಜ್ಜಿನ ಪೂರ ಅಂಚ ಅಂಚಿನಕುಲು ಉಲ್ಲೆರ್ ಮೂಲು ಅಂಚ ದಾಲ ಇತ್ತು ಮುಲ್ಪ ಪೂರ ಅಂಚೆನೆ ಪಂಡುದು ಉಂದತ್ ಮುಲ್ಲ ಉಲ್ಲೆರ್ ಆಂಡ ಅವೇ ಜೋಕುಲು ಪಿದಾಯಿ ಪೋದು ಕೆಲಸ ಮಲ್ಪುವೆರ್ ಅಕುಲು ರೂಮುದ ಬಾಡಿಗೆ ಪಟ್ಟೊಂದು ಕೊರ್ಪೆರ್ ಬೊಕ್ಕ ಅಕಲೆಗ್ ಅಕಲೆಗ್ ಒಂಚೂರು ಹೆಚ್ಚ ಸಂಪಾದನೆ ಆನಗ ಅಕಲ್ನ ಅಕಲ್ನ ಆತಿಗೆ ಒಪ್ಪುವೆರ್ ಹಾಂ ಅಪ್ಪೆ ಅಮ್ಮಗ್ ಕೊರ್ಪಿನಿ ಒಂದು ಮಸ್ತ್ ಕಡಿಮೆ ಏಪಲ ಒಂದು ಎಂಚಿನ ಪನ್ಪೆರ್ ಒಂದು ಎಂಚಿನ ಉಡುಗೊರೆ ಕೊರ್ಪೆರತ್ತ ಕೊರ್ಪೆರತ್ತ ಎನ್ನ ಎನ್ನ ಇತ್ತ ಪುಟ್ಟುದಿನ ದಿನಕ್ ಆವಡ್ ಎಂಕ್ ಎಂಕ್ ಎಂಚಿನ ಇತ್ತುಂಡ ಅಂಚ ಅಂಚ ಪೂರ ಎಂಕಲ ಮದಿಮೆದ ದಿನಕ್ಲ ಕೆಲವು ಸರ್ತಿ ಕೊರ್ಪೆರ್ ಎಂಚಿನ ಮರಣಿ ಪಂಡೆತ್ತ ಎಂಕ್ ಅಮ್ಮನ ದಿನಕ್ಕೆ ಎಂಚಿನ ಎಂಕ್ ಎಂಚಿನ ಉಂಡು ಎನ್ನ ಪಂಡೆ ಎನ್ನಡ ಕಾಸು ಇಜ್ಜಿ ಪಂಡದು ಅಗಲು ಜೋಕುಲು ಓಲ ಅಂಡಂಡು ಸುಖಟ್ ಉಪ್ಪಡು ಪಡುದು ಅವೇ ನಮ್ಮ ಅಪ್ಪ ಅಮ್ಮನ ಆಶೆ ಅಂಚೆನೆ ಜೋಕುಲೆ ನಿಕುಲು ಯಾನಿನಿ ಕತೆ ಪಣ್ಣಿ ಅವು ಬಾರ್ದ ಉಂದೆತ ಕತೆ ಪಂಡೆತ ಅವು ಒಂಜಿ ಎಡ್ಡೆ ಉದ್ದೇಶಡ್ ಪನ್ನಿ ನಿಕಲೆಗ್ ನಿಕಲೆಗ್ಲ ಒಂಚೂರು ಪರಿಸರದ ಅನುಭವ ಆವಡ್ ಪಂಡದು ಅಪ್ಪೆ ಅಮ್ಮಲ ಐಕ್ ಒಂಚೂರು ಆಸ್ವಾದ ಕೊರ್ಲೆ ಜೋಕ್ಲೆಗ್ ಯಾನ್ ಇನಿ ಎನ್ನ ನೂದನೇ ವಿಡಿಯೋಗು ಎಂಕ್ ಈತ್ ಜನ ಪೂರ ಸಹಕಾರ ಮಲ್ತರು ನಿಕಲೆಗ್ ಮಾತೆರೆಗ್ಲ ಎನ್ನ ಮನದಿಂಜಿದಿ ಸೊಲ್ಮೆಲು ನಿಕುಲು ಇಂಚೆನೆ ಎಂಕ್ ಪ್ರೋತ್ಸಾಹ ಕೊರ್ಲೆ ಯಾನ್ ನನ ಒಂತೆ ಒಂಚೂರು ಹೆಚ್ಚ ಒಂಚೂರು ಉಪ್ಪುವೆ ಜಾಲತಾಣಡು ಅಂದಂದು ಐಕ್ ಪೂರ ಎಂಕ್ ಪಂಡ ಯಾನ್ ತುಳುಕು ಜೋರು ಕೊರ್ಪೆ ಅವು ಎನ್ನ ಒಂಜಿ ಮುಖ್ಯ ಉದ್ದೇಶ. ತುಲೆ ಯಾನ್ ಮೂಲು ಇತ್ತದು ತುಳುನಾಡುದ ಅಟಿಲ್ ಮಲ್ಪೆ ಪನ್ಪೆ ಹಾಂ ತುಳುನಾಡುದ ಅಟಿಲ್ ಐಕ್ ನಿಕುಲು ಪ್ರೋತ್ಸಾಹ ಕೊರೊಡ ಬೊಡ್ಚ. ಯಾನ್ ಜರ್ಮನಿದ ಅಟಿಲ್ಗ್ ಪ್ರೋತ್ಸಾಹ ಕೊರ್ಲೆ ಪಂಡನ ಇಜ್ಜಿ. ತುಳುನಾಡ್ದ ತುಳು ಭಾಷೆಗ್ ಪ್ರೋತ್ಸಾಹ ಕೊರ್ಲೆ, ತುಳು ಭಾಷೆನ್ ಯಾನೊಂಜಿ ದುಂಬು ಕೊನೊಪಿನ ಉಂದೆಕ್ ಪ್ರೋತ್ಸಾಹ ಕೊರ್ಲೆ ಯಾನ್ ಅವು ಪಣ್ಣಿನಿ ಕಳ್ಳ. ಕೆಲವರು ಐಕಲ ಗೇಲಿ ಮಲ್ತೇರು ಆರ ಪಟ್ಟೋರು ಪಟ್ಟುವೇರು ಪಟ್ಟುವೇರು ಪಂಡದು ಮುಂದೆಟ್ ಪೂರ ಫೇಸ್ಬುಕ್ ಕೊಡುವರು ಬರ್ಪುಂಡು ಕೆಲವು ಸರ್ತಿ ಎಂಕ್ ದಾಲ ನಡೆ ಮುಂದೆ ನಡೆ ಮುಂದೆ ಪಂಡದು ಎಂಕಲ್ನ ವಿವೇಕಾನಂದರು ಪಂಡ್ತೇರತ್ತ ಅಂಚ ಯಾನು ಕೆಲವರು ಪನ್ಪೆಂದ ಬಾನು ಈ ಬೂಡಾಡ ಪಂಡ್ದು ಅಂಚಿನ ಕುಲ್ಲ ಉಲ್ಲೇರು. ತುಲೆ ಎಂಚಿನಲ ಒಂಜಿ ನಮ ಎಂಚಿನಲ ಮಲ್ಪ ಐಕ್ ಪನ್ಪ ನಮ ಹಾಂ ಜನಕುಲ ನಿಕುಲು ಪ್ರೋತ್ಸಾಹ ಕೊರ್ಲಿ ಆಯ್ತಾ ಅರ್ಥಾತ್ ನಿಕುಲು ನಿಕಲೆಡ ನಟ್ಟುನು ಪಂಡ ನಮ್ಮ ನಮ್ಮ ದೇಶದ ಒಂಜಿ ಭಾಷೆ, ನಮ್ಮ ರಾಜ್ಯದ ಒಂಜಿ ಭಾಷೆ, ನಮ್ಮ ಊರದ ಒಂಜಿ ಭಾಷೆ ಅವೇನು ದುಂಬುಕೊನುಲೆ ದುಂಬುಕೊನುಲೆ ದುಂಬುಕೊನುಲೆ. ಯಾನು ಪನ್ಪುನಿ ತುಳುನಾಡು ಜನಕುಲು ನಿಕುಲು ತುಳು ಪಾತೆರ್ಲಿ. ತುಳು ನಾಡು ಕೃಷಿ ಭೂಮಿದ ಒಂಜಿ ಮಲ್ಲ ಆಗರ ಪನ್ಪೆರತ್ತ ಸಾಗರನೆ ಅವೇನು ಎಡ್ಡೆ ಮಲ್ಪೊಲೆ ಪಂಡ ಈ ಕೃಷಿ ಭೂಮಿಡು ಈ ಜೀವ ಜಂತುಲು ಪೂರ ಉತ್ಪತ್ತಿ ಆತಿನಿ ಪೊಕ್ಕಡೆ ಅತ್ತು ಐಕಲ ಒಂಜಿ ಅರ್ಥ ಉಂಡು. ಅಂಚ ಆ ಜೀವ ಜಂತುಲೇನು ಒಲ್ಪ ಉಪ್ಪೊಡು ಅಲ್ಪನೆ ಉಪ್ಪರೆ ಬುಡ್ಲೆ ಅವೇನು ಮೋಕೆಡು ತಾಂಕಲೆ. ನಾನು ಪೋದು ಬರ್ಪೆ ನನೊಂಜಿ ನೂತ್ತ ಒಂಜಿನೇ ವೀಡಿಯೋಡು ತಿಕ್ಕಗ ನಿಕಲೆಗ್ ಮಾತೆರೆಗ್ಲ ನನೋರ ಸೊಲ್ಮೆ ಸಂದಾದು ಮೋಕೆದ ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಹಿಡ್ದು.